ಬಂಗಾರಿ ಕೂಡುದ ಬಂಗಾರಿ ನರಮಾನಿ ಸಿಂಗಾರೋಡು ಕುಲ್ಲುದೇ ಬಂಗದ ಎತೆ ಕತೆದ ಸುದ್ದಿನ ತುಂಬೊಂದು ಬಂಗದ ಎತೆ ಕತೆತ ಸುದ್ದಿನ ತುಂಬೊಂದು ರಂಗೆ ಪುಲಿತೊಂದು ಬತ್ತೆ ಬಂಗಾರು ಬೂಡುದ ಬಂಗಾರು ನರಮನಿ. ಸ್ವಾಮಿ ವೆಂಕಟರಮಣ ದೇವರೇ, ಏನನ ಮಾತ್ರ ಎಡ್ಡೆ ಮಲ್ಪುಳೆ. ಲೋಕನು ಎಡ್ಡೆ ಮಲ್ಪರ ನಮನ ಜನಕ್ಕುಳು ಸುರುಕು ನಮ ಎಡ್ಡೆ ಅವಳು ನಮ ಎಡ್ಡೆ ಆಯನ ಲೋಕ ಎಡ್ಡೆ ಆಯನಂದೇ ಲೆಕ್ಕ. ಐಕ್ ನಮ್ಮ ಮನಸ್ಸು ಶುದ್ಧ ಬೋಡು. ನಮ್ಮ ಮನಸ್ಸು ಶುದ್ಧ ಮಲ್ಪುಣೇರು ಏರೆಡ್ಲ ಕಜವಾಡಿಪುಣೇರ್ದು ಶುದ್ಧ ಮಲ್ಪರ ಸಾಧ್ಯ ಇಜ್ಜಿ. ವೆಂಕಟರಮಣನೇ ಶುದ್ಧ ಮಲ್ಪೋಡು. ಐಕ್ ಬೋಡದು ಸುರುಕಾರ್ಯಗೊಂಜಿ ನಮಸ್ಕಾರ. ನಮಸ್ಕಾರ ಸ್ವಾಮಿ. ನಮಸ್ಕಾರ. ಎನ್ನ ಗುರ್ತಾಂಡತ್ತ? ಈರು ಜನ ಈರು. ಬಂಗಾರಪುರ ಪನ್ಪುಣವು ಈ ಊರ್ದ ಪುದರ್. ಮುಲ್ಪದ ಒಂಜಿ ಗುರಿಕಾರ ಲೆಕ್ಕಣೆ ಅಲ್ಲ, ಒಂಜಿ ಗುತ್ತದ ಇಲ್ಲದಾಯನೆ. ಅಂದಪ್ಪ. ಆಂಡೆ ಬಂಗಾರ ನರಮ್ಮಾಣಿ ಬಂಗಾರಾಯರು ಎಂದು ಪನ್ಪೇರು. ಆಂಡ ದಾದಾಲ್ಪುಣಿ ತಾನೆ. ಕೆಲವು ವಿಷಯలని ಎಂಜು ನಂಬೇರೆ ಭಾರಿ ಮಂಡೆ ಹೆಚ್ಚಾಪುಂಡು. ಹೌದಾ? ಪನ್ಪುಣಗೇಂದಿಜಾರ ಪರಮೇಶ್ವರ ದೇವೇರ್ನ ತರೆಟ್ಟು ಬಿಲ್ವ ಪತ್ರೆ, ನಾರಾಯಣ ದೇವೇರ್ನ ತರೆಟ್ಟು ತುಳಸಿ ಪತ್ರೆ, ಎನ್ನ ತರೆಟ್ಟು ತಾಪತ್ರೆ. ಒಂದು ತಪ್ಪರೆ ದಾಯ್. ಹೌದೇ? ನರಮಣಿಯಾದ ಪುಟ್ಟಣ ಮಲ್ಲ ವಿಷಯತ್ತು ಬದುಕೊಡೆ. ಬಗ. ನಡುಟು ಪೋಂಡ ಪೋಂಡೆ. ಆತಿ. ಒರಿಂಡ ಬದುಕೊಡ್ಚ. ಬಗ. ಬದುಕುಣ ಎಂಚಾಲ ಸಾದಿರ ಬೋಪುಣ ನಟ್ಟುನ ಲೆಕ್ಕ ಬದುಕರಾಪಂಡ. ಬದುಕಲೆಕ್ಕನೆ ಬದುಕೋಡು. ನಮ್ಮ ಜೀವನ ಪನ್ಪುಣವು ಬೊಕ್ಕರಿಯಾಗ ಆಧಾರ ಸಾದಿಪೋಡು. ಒಂಜಿ ನಾಲ್ ಜನಕ್ಕೆ ಆ ಉಪದ್ರ ಮಲ್ಪರ ಬಲ್ಲಿ ಎಡ್ಡೆ ಮಲ್ಪೋಡು. ತೀರ್ನ ಎಡ್ಡೆ ಮಲ್ಪರ ತೀರ್ಜಿಲ್ಲ ನಮ್ಮಾತಿಗೆ ಅನ್ಲ ಇಪ್ಪೋಡು. ಐಕ್ ಬೋಡದು ಯಾನ್ಲ ಇಪ್ಪರ ನಮಕ್ ಬೋಡೈನಾತ ಉಂಡಪ್ಪ. ಅಂದಪ್ಪ. ಹಿರಿಯಾಕ್ಲೇರ್ದ ಬತ್ತನ ಒಂಜಿ ಇಲ್ಲುಂಡು. ಬೊಕ ಒಂಜಿ ಆತ ಜಾಗೆ ಮಲ್ತೀತೇರೆ ಐಟ್ ಕ್ರಿಂಚಿ ಅವು ಒಂದು ಪೂರ ಉಂಡು. ಇಲ್ಲಿಯಾಕುಲು ಮಲ್ತನೇನೆ ನಮ್ಮ ತಿನ್ನಂದಾಂಡ ನಮನ ಸಾಧನೆ ದಾದ ಅಂದಾಪುಂಡು. ಅಂದು. ಐಕ್ ಬೋಡದು ಯಾನ್ಲ ಪೂರ ಎಲ್ಲಿ ಪುಣಗ ಒಂಚೂರು ಅಂಚಿ ಇಂಚಿ ಪಂಡದ ಕೆಲವು ವಿದ್ಯೆಗಳನ್ನು ಪೂರ ಕಲ್ತದೆ. ಒವ್ಲ ಬರ್ತಿ ಕಲ್ತಿಜಿಂದ ಬುಡ್ನಂದಾಂಡ ಬದುಕರ ಬೋಡೈನಾತ ಕಲ್ತದೆ. ಒಂತ ಸಮಯ ಅಂಚಿ ತೆಂಕಾಯಿಗೆ ಪೋಯೆ, ಒಂತ ಸಮಯ ಆ ಜಾತಕ ಅನ್ಪುಣಾರ್ನೊಟ್ಟಿಗೆ ಪೋಯೆ, ಅಂಚ ಪೂರ ಒಂಜಿ ಬದುಕರ ಬೋಡಪ್ಪಣಾತ್ ಕಲ್ತದೆ. ಇತ್ತ ಓಡೆ ಮುಟ್ಟ ಕೇಂಡರ್ನ ಈ ಬಂಗಾರ ಪೂರ ಅಟ್ಟು ಒಂಜಿ ಆಟ, ಒಂಜಿ ಕೂಟ, ಒಂಜಿ ಕೋರ್ದಾಟ, ಒಂಜಿ ಜಾತ್ರೆ, ಒಂಜಿ ಎಂಚಿನ ಎಡ್ಡೆ ಹಾಲು ನಡಪುಣಂದಾಂಡ್ಲ ಬಂಗಾರ ಬರೋಡು. ಅಂದು. ಒಂಜಿ ಕೂಟದ ಕಲಕ್ಲ ಯಾನ ಬೋಡಿ. ಅವಂದು. ಪಂಡ ನಮ್ಮ ಬದುಕುನ ರೀತಿ ಅಂಚ ಒಟ್ರಾಸ್ ಎಂಚಾಲ್ನ ಬದುಕುನ ಬೇರೆ ಅಂದೇ ಜೀವನಡ್ ನಮ್ಮ ದಾದ ಮಲ್ತದ ಅಂದ್ ಕೇನ್ ಬೇರು. ಅಂದು. ಜೀವನಡ್ ದಾದ ಮಲ್ತದ ಸಾಧನೆ ಒವು ಸಾಧನೆ? ಅವು. ನಾಲ್ ಜನಕ್ಕೆ ಎಡ್ಡೆಂತನ ಲೆಕ್ಕ ಲೆಕ್ಕ ಬದುಕುನವೇ ಒಂಜಿ ಸಾಧನೆ. ಅಂದು ಅಂದು. ನಮ್ಮ ಒಕ್ಕೆಲ್ದ ರಂಗೇಜ್ಜೆನ. ಅಂದು. ಆಯ್ ಮುರಣಿ ಪಂಡೆ ಬುದ್ಧಿ ಇಂಕ್ ಪಾತೆರಿಯರ ಉಂಡು ಬರ್ಪೇನಂದು ಬಂಡೆ. ಆ ಒಂದು ಬಂತೆ ಯಾನ್ ಪೊಕಾಡೆ ಮುಳು ಇಲ್ಲದ ಜಗಲ್ದು ಕುಲ್ಲು ಒಂದು ಪರೆಂಚುನ ಮಾರಿದೆ. ಈ ನೆಕ್ಲೆನ ಕಾತಿದೆ ನಮ್ಮ ಜೀವನ ಇಡೀಕ ಬಾಕಿದಕ್ಲೆನ ಕಾತಿದೆ ಅಂದು ನಮ್ಮನೆ ಬೊಕ್ಕ ಏರು ದನಿಕಲ್ನ ಅಮ್ಮೇನ ಮೂಲು ಪರೆಂಚುನ ಅಂದೆ ಬಲ ಬಲ. ಹಾ ಎಡ್ಡ ಒಂದು ಒಂದು ರಂಗೆ ಅಂದ ಅಂಬ್ಯ ರಂಗ್ಯ ಒಂದು ದಾಲ ಬಣ್ಣಾಗ ಇಲ್ಲಲ್ಲ ದಾಲ ತಿಂದದ ಬತ್ತಾತ. ತಿಂದದೆ ಬರ್ಪುಂಡು. ಅಂದಾತ. ಪೋಯಿನಲ್ಪ ತಿಕ್ಕುಂಡು ನಿಗಂಟು ಪೂಜಿದೆ. ಆತೆ. ಬೊಕ ತಿಕ್ಕನಲ್ಲ ನಂಕ್ ಬೋಡೈನು ತಿಕ್ಕು ಅಲ್ಪ. ಬೊಕ ಅಕಲ್ ಕೊರಿ ನೀನು ನಮ ತಿನ್ನೋಡು ನಮ ಪರೋಡು ಅವು ರಾಯಿರಗಳೇ ದಾಯಿಗೆ ಪೊಕ್ಕ. ಈ ಇತ್ತ ವಿಷಯ ಪಾತ್ರ ನಮ್ಮ ತಿನ್ಪುನ ಬರ್ಪುನ. ಅತ್ತೆ ಬೋಡ. ಬರ್ಚಿ ಬರ್ಚಿ. ಬೋರ್ಡ್ ನಂದ ಏರಿಯಾ ಚೌಳ್ ನೀರುಂಡ. ಎನ್ನೆಲ್ಲ ಇತ್ತಿಡಿ. ಇರ್ತಂಡ. ಅಂದ. ಪರ್ದೆ ಬತ್ತಾತ. ಅಂದ್ ಪರ್ಯ. ಒಂದು ಈ ಮುರಣಿ ಏನಡ ಪಂಡ ಮಾರ ಯಾನ್ ಗಡಿ ಬಿಟ್ಟಿತ್ತೆ. ಅಂದ್. ತಾನೆ ದಾದ ವಿಷಯ ಎಂಜಿನಮ್ಮ ಎಂಕ ಎಂಜಿನ ಅಂದ ಅಲ್ಪ ಮಂದೆಗಲ ಪೋಯ್ಜಂಕ. ಅವು ಪಂಡ ಅಂದು ಗುರಿಕಾರೆ. ದಾದ ವಿಷಯ ಅಂಚಿನ ಮಂಡೆ ಎಂಕ್ ಇಂಚು ಪೋಡು ಒಂಜಿ ಸಾಧಾರಣ ಒಂಜಿ ವರ್ಷ ಮಿನಿ ಅವು. ಎಂಕ್ ಸುಖದ್ಯತಿ. ಸುಖಜ್ಜ ದಾನಮ್ಮ. ಸುಖ ತಿಕ್ಕೇರ್ನೇ ತಿಕ್ಕಾನ್. ಹೌದಾನೆ. ನೆಮ್ಮದಿದ್ದಿ ನೋಡು. ನಿಕಲು ಒಳ್ಳ ನಿಕಲ್ನ ಕುಟುಂಬದ ನಾಗನ ಪುರ ತೂತ ನಮ್ಮ ಇಜ್ಜಿ ನಾಗನ ತೂತಿಜಿ ನಾಗೆ ತೂ ಐಕ್ಯ ಪನ್ಪುಣ ಕುಟುಂಬದ ದೈವ ದೇವರ್ನ ಇಲ್ಲಡೆಗೆ ವರ್ಷಗೊರ ಪೋಡು ಅವು ಪಾಪೆ ಭೂತ ತನುಮಯ ಪಾಪೆ. ತನುಮೈಪುಣಗ ವರ್ಷಗೊರ ನಾಗರ ಪಂಚಮಿ ದಾನಿ ಎಂಚಿ ಕರ್ಮದ ಉಚ್ಚುಲಾವು ಎದುರು ಬತ್ತನಕ ಪೇರ್ಮೈ ಪೋಡು ಪೆರ್ಮರಿಗಿಲ ಪೆರ್ಮರಿಗತ್ಯ ಬೊಕ ಎಡ್ಡೆಂತನ ಒವುಲಾವು ಹಾ. ಉಚ್ಚುಗು ಪೇರ್ಮೈ ಪೋಡು ಅಂದೆ ನಾಗರ ಪಂಚಮಿ ಅತ್ತ ಅವು ಮಾತ ಪಾಪ ಹಾ, ಬೊಕ ಬೊಕ ಎಂಕ್ಲೆಗ್ ಅವು ಬಂಡ ಒರಿ ಒರಿ ಪೋಯಿನಲ್ಪ ಒಂಜೊಂಜಿ ದಿಕ್ಕಡ್ ಪನ್ಪುಣೆ ನಿನ್ನ ನಾಗೆ ಅಲ್ಪ ನಿನ್ನ ನಾಗೆ ಮುಲ್ಪ ಅಂದೆ ಹಾ. ಬೊಕ ಓಡೆಗಿಂದ್ ಮೈಪುನು ಆತಿ ಅತಿ ಒಟ್ರ ಸ್ವರ ಸುಬ್ರಹ್ಮಣ್ಯಗೆ ಪೋದು ಆಶ್ಲೇಷ ಪೂಜೆ ದಾದಾನ ಮಲ್ಪ ಒಂದು ಪೋದು ಅವು ಅಂಚೆ ಒಂಜಿ ಪೋದು ಕೈ ಮುಗಿದು ಬರ್ಪುನ ಒಂಜಿ ಕ್ರಮ ಅವು ಸರಿ. ಅತ್ತು ದನಿಕ್ಲೆ ಹಾ. ಎಂಕ್ ಇಂಚಿ ಪೊಂಜಿ ವರ್ಷ ಹಾ. ಉಂಡುಂಡ ಬಡವೇ ಅವನು ಅಂದ ಆಹಾಹಾ. ನಿದೇರ್ನ ನಿದ್ರೇನೆ ಅರದು ಅಂದ ಹಾ. ಆಹಾಹಾ. ಅಂಚ ಅವು ಮಾತ ದಾಯ ಭಾರಿ ಮಲ್ಲ ಸಮಸ್ಯೆ ಅದ ಭಾರಿ ಮಲ್ಲ ಸಮಸ್ಯೆ ನೆಟ್ಟು ಸೈಪುನ ಒಂಜಿ ಯೋಗ ಉಂಡಮ್ಮ ಈ ಅವು ಅಂಚ ಬೊಕ್ಕ ಉಂಡುಂಡ ಬಡ ಅಂದ್ ಬೊಕ್ಕ ಬಾಕಿದ ಕಲೆಗೆ ಉಣಂದೆ ಬಡ ಆಪುಣ ಛೆ, ಅಂಚತ್ತಿ ಬೊಕ ಇತ್ತಿಲ್ಲ ಇತ್ತೆ ಸಾವಾತದ. ಇನ್ನಿತ್ತೆ ಉಂಡು ನನ್ನ ಒಂಜಿ ವಾರ ಬಡ ಒಂದು ಆ ಹಾ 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 ಹಾ. ಜತ್ತು ನನ್ನ ನಿದ್ರೇನೆ ಬರಂದು ಒಂಜಿ ವಾರ ವಾ ಆಹಾ. ಒಂಜಿ ವಾರ ಅಂತ ನಿದ್ರೇನೆ ಬರ್ಪುಜಿ ಟಾಪ ಎಚ್ಚರಿಕೆ ಪುಲ್ಯಗಾನೆ ಮುಟ್ಟ ನಿದ್ರೆ ಅದ್ದಿ ಅಂದ ನರಮ್ಮನೆಡೆ ಏತು ದುಡ್ಡು ತಿನ್ನ ದಾನೆ ದನಿಕುಲೆ ಅವಾತೆ ದುಡ್ಡು ಏತುಲ ಇಪ್ಪಾಡು ಹಾ. ದುಡ್ಡು ಕೊರ್ದು ಕೊನೆಯರಾವನ್ನ ಮಂಡ ಜೀವನೋಡು ರಡ್ಡು ಮಾತ್ರೆಗೆ ಪೋಯಿನಮ್ಮ ಒಂಜಿ ನೆಮ್ಮದಿಲ ಒಂಜಿ ನಿದ್ರೆ ಅಲ್ಲ ಸಬ್ಬಾಸ್ ಅವು ಅವು ನನ್ನ ನೂದು ಸರ್ತಿ ಪನು ಮುಕ್ಕಾಲು ಜನ ಏತು ಕುಸಿಟ್ಟು ಚೆಪ್ಪು ಬೊಕ ಕೋಟಿ ಗಟ್ಟಲೆ ಅಲ್ಪ ಗಂಟು ಗಟ್ಟೆ ದಿನ ಆಗಿ ನಿದ್ರೆ ಅರ್ಪುಂಡ ಅವುಲ ಬೆಡಿತಕುಲು ನಾಲ್ ಜನ ಕಾತಕುಲು ಆಗ ನಿದ್ರೆ ನಿದ್ರೆ ಅರ್ಪುಜಿ ದುಡ್ಡು ಅನ್ನ ನಿದ್ರೆ ಅಲ್ಪೇರ ಅರ್ಪುಂಡ ಅಂಚ ಅಂಚ ಬುಕ್ಕ ಇಂಚಿನ ಗೊತ್ತುಂಡಿ ಆ. ನರಮಾಣಿ ದೇಬೇರ್ ನರಮಾಣಿ ಎನ್ನಿಲೆಕ್ಕ ಉಲ್ಲ ನಡಪು ಜನ ಅವು ಆಪುಜಮ್ಮ ದೇಬೇರ್ ತೆಲಿಪುನ್ಗೆ ದೇಬೇರ್ ಮೂಜಿ ಸಾರ್ತಿ ತೆಲಿಪುನ್ಗೆ ಏಪ ಗೊತ್ತುಂಡಿ ದನಿಕ್ಲೆ? ಏಪ ಒರ ಆ. ಈ ಅಮ್ಮಗ ಒಂಜಿ ಅಮ್ಮಗ ನಾಲೈನ್ ಜೋಕುಲು ಪೋತಿ ಅಂದು ನಾಲೈನ್ ಜೋಕುಲು ಈತ್ ಅಗೆಲತ್ತನ ಜಾಗನು ಪಟ್ಟೊನ್ನಗ ಆವು ಎಣ್ಣವು ಉಂದು ಎಣ್ಣವು ಬನ್ನ ದೇವೇರ್ ತೆಲಿಪುನ್ಗೆ ದೈ ಯಾಕ ಇಡೀ ಪ್ರಪಂಚನೇ ಎಣ್ಣವು ನಿಕ್ಲ ಆ ಒಂಜಿ ಈತ್ ಜಾಗನು ಪತ್ತೊಂದು ನಿಕ್ಲ ಎಣ್ಣೆ ಎಣ್ಣಂದ್ ಲಡಾಯಿ ಮಲ್ಪೋರತ್ತ ಅಯ್ಯೋ ನನೊಂಜಿ ಏಪ ಗೊತ್ತುಂಡಿ ಏಪ ಪಂಡಿತೇರ್ನಲ್ಪ ಬಾಲೆ ಸೈತಿನಿಂದೆ ಆದಿಪ್ಪುನಗ ಆ. ಅಪ್ಪೆಡ ಪಂಡಿತೇರ್ ಪನ್ಪೇರ್ಗೆ ಆ. ನಿನ್ನ ಬಾಲೆ ಯಾನ್ ಬದುಕಬೆ ಈತ ದುಡ್ಡು ಕಟ್ಲ ಮಾತ್ರ ಒಂಜಾರು ಲಕ್ಷ ಯಾನ್ ಬದುಕಬೆ ಅಪ್ಪಗ ದೇವೇರ್ ತೆಲಿಪುನ್ಗೆ ನೀನೇ ಯಾನ್ ಬದುಕವನು ಮಾರೆ ನೀ ಹೆಚ್ಚಿನೇ ನಾಯನ್ ಸಾವನು ಬದುಕವನು ಆತಿ ಬುಕೋರ ತೆಲಿಪುನೇಪ ಗೊತ್ತುಂಡಿ ಏಪ ಈ ಕೆಲವು ಪ್ರಾಯೋಗ ಬತ್ತನ ಜವನಿರುಂಡತೆ ಹಾ, ಹಾ, ಹಾ. ಬೇಲಿಲಾಗಿದ ಅಂಚಿಬೋದು ಹಾ. ಏರಾ ಒಂಜಿ ಪೊನ್ನಾಗ ಉಪದ್ರ ಮಲ್ತದೆ ಹಾ. ದಾದನ ಹೆಚ್ಚು ಕಮ್ಮಿ ಆದುಪ್ಪುನಗ ಹಾ. ಊರ್ದಕ್ಲು ಪತ್ತದ ಮಲ್ಲ ಗಲಾಟೆ ಆಡ್ದನಗ ಉಂತು ಒಂದು ಪನ್ಪುನಿಗೆ ಜವನಿ ಹಾ. ಛೆ ದೇವೇರೆ ದಾಯಿ ಇಂಚ ಮಲ್ತವನ್ನ ದೇವೇರೆ ತೆಲಿಪುನ್ಗೆ ಮೂಜಿಗಾಸ ಬೇಲಾಗಿದ್ ಬೋದು ಆತ ಮಲ್ತದ ನೀ ಇತ್ತ ಯಾನು ಮಲ್ತೀನಿ ಮನ್ಪತ ಅಂದ್ ಮನ್ನಾಗ ದೇವೇರೆ ತೆಲಿಪುನ್ಗೆ. ಈ ಒಂಜಿ ಪಾತೇರ್ ಬೈಂಬ್ಯಾ ಅಂಚ ಆ. ಐಕ್ ಆ. ನಮ್ಮ ನಮ್ಮ ಅಂಚಿತ್ನ ಒಯ್ಲ ಮಲ್ತೀಜ ಮಲ್ತೀಜ, ಮಲ್ತೀಜ, ಅತಿ ಮಲ್ತೀಜ. ನಮ್ಮ ನಮಕ್ ದಾಯ ಪಂಡ ಬುಕ್ ಎಂಚಿನ ಗೊತ್ತುಂಡಿ ಪುಟ್ಟುನಗನೆ ನಮ್ಮ ಸಾಲೋಡೆ ಪುಟ್ಟುದಿನಿ ಆತೆ ಅತಿ ಆತೆ. ನಮಕ್ ಜೀವನ ಪೂರ್ತಿ ಸೈನೇಟಲ ಸಾಲ ಸಂದಾಯರ್ನೆ ಆಪುಂಡು ಆತೆ ಅಂಚ ಆ. ಐತ ಇಡೆಟ್ಟುತ್ತಿನ ನಾಲ್ ದಿನ ಟುಂದುಂದೆ ಈ ಸಾವು ಸುಡುಗಾಡು ಸೀಕ್ ಮಸನ వంಡది ಜೀವನ ಪೂರ್ತಿ ಇಂಚನೆ ಆಂಡ್ ದನಿಕುಲೆ ಆ ನೆಮ್ಮದಿದ್ದಿನ ಬಂಡತಿ ಆ ಕಡೆ ಕೊಂಜಿ ಅಣ್ಣೇರು ನಾಡೆ ಪೋದು ಕೇಂಡೆ ಕೇಳೋಣ ಅಂದ ಅಂದ ಕೇಳೋಣ ಅವೇ ಯಾನ ಇತ್ತ ಬರ ಪನ್ಪುಣ ಅಂದ ಲೆಕ್ಕ ಬಾಡ್ನಿ ದಾಯ ಗೊತ್ತುಂಡ ನರಮ್ಮಣಿ ಜಾತಕ ಒಂದು ಪೂರ ಒಂಜಿ ವರ್ಷಗೊರ ಅನ್ಲ ತೂಪ ಅವನ ಒಂಜಿ ಕಟ್ಟು ಜೀವನ ಜಾತಕಜ್ಜಂಡ ಎಂಕ ಇಜ್ಜಪ್ಪ ಜಾತಕಜ್ಜಿ ಜಾತಕ ಇಜ್ಜ? ಇಜ್ಜಿ, ಇಜ್ಜಿ. ಹೌದಾನೆ ಹೌದಾನೆ ನಂದು ಅಪ್ಪಕ್ಕೆ ಎನ್ನಗ ಪುಟ್ಟನೇಪ ನನ್ನಗ ಮಧ್ಯರಾತ್ರಿ ಅನ್ಪೇರು ಆ. ಅಮ್ಮೇರಿಗೆ ಎನ್ನಗ ಮಧ್ಯಾಹ್ನ ಪುಟ್ಟದ ನೆನಪೇರು ಬೊಕ ಜಾತಕ ಏನು ಒಯ್ಕುಂದಂಟು ಅನ್ಪ ಅವನು ಚೆಕ್ ಅಪ್ಪೆ ಅಮ್ಮಗೆ ಎನಿ ಗಂಟೆ ಇಜ್ಜಿ ನನ್ನ ಬೊಕ ನಮ್ಮ ಅಪ್ಪೆಗೆ ಮತಿ ಇತ್ತಿಜಿ ಆ. ಅಮ್ಮೇರಿಗೆ ಪರ್ದು ಮತಿ ಇತ್ತಿಜಿ ಸರಿ, ಅಂಚ ಬರೇನ ಒಲ್ಪನ್ ಬರೆ ಆತೆ ದೇವೇರ್ ಮುಂದೋಡು ಬರೆಸ್ತಾರೆ ಯಾವ ಜಾತ ಬರೇನ ಈ ಕಾಕಾಜಿತ ಜಾತ ಕೊಡುದು ಆಯ್ತುಂಡಿ ದಾದ ಉಂಡು. ದೆಟ್ಟಿ ಅಂಚಿನುಂಡು ಅವು ಆಪುಂಡು ಆತೆ ಅತೆ ಅಂಚ ಹನ್ನೆರಡು ಕೇಂದ್ರ ಹನ್ನೆರಡಕ್ಕೆ ಹನ್ನೆರಡು ಇಂಚ ಮರ್ವಾಯಿ ನಾಲ್ ತಿರ್ಗಾತ್ ಪಂಡ ಮರ್ವಾಯಿ ಅತ್ಯ ಬುಕ ಮರ್ವಾಯಿ ಅಂಚಿನ ಬಟನಾಕ್ಲು ಮರ್ವಾಯಿ ಮುಟ್ಟುವೆರೆ ಅವತ್ತಿಯ ಬಲಿಮೆ ಅನ್ಪುಣ ಉಂಡ ಅವು ಕವಾಡೆ ಅನ್ಪುಣ ಐಕ್ ಮರ್ವಾಯಿ ಅತ್ತ. ಮರ್ವಾಯಿ ಅಲ್ಪ ಕಡಲ್ದ ಕರೆಟ್ ಪೊಂಜವನಕುಲು ರಾಶಿ ಆಡ್ಬೇರತ ಅವು ಮರ್ವಾಯಿ ಮರ್ವಾಯಿ ದಂಚನೆ ಇಂಕ್ ಮರ್ವಾಯಿ ದಂಚಿತ್ನ ಅತ್ಯ ಕವಾಡೆ ಆವೇ ಐನ ಇಂಚ ಮಲ್ತದ ಇಂಚ ಅಂಚ ಇಂಚ ದೀದ್ ಪಂಡೇರು ಆ. ನಿಕ್ಕ ಅವು ಎಂಕಂಡು ಏನೇ ಎನ್ನ ಬುಡಿಯದ್ದೆ ಸೂರುಟೆ ಪೋತಾಳೆ ಅನ್ನ. ಐದು ಬುಕ್ಕ ಎನ್ನ ಒಂಜಿ ಮಗಳು ಇತ್ತನಲ್ಲ ಇಂಚಿಪ ತೀರ್ಂಡತೆ ಅಂದು ಪಳ್ಳಕಲ ಆಲ ಒಂಜಿ ಪೊನ್ನಿ ಇತ್ತಳತ್ತ ದಾನ ಏನೆ ಆಂಡ ಒಂಜಿ ಸಾಧಾರಣ ಏನು ಮೂರು ಒರ್ಂಬೋರು ಸಾವಿರ ಬತ್ತುಂಡು ಒರ್ಂಬೋರು ಸಾವಿರ? ಅಂದ ಅಂದಪ್ಪ ಹಾ, ದಾನ ಏನೆ? ಸಾಧಾರಣ ಪ್ರಾಯೋಗ ಬತ್ತಿತ್ತ ಒಂಜಿ ಪದಿನಾಡು ಪದಿಮೂಜಿ ಪದ್ನಾಲು ವರ್ಷ ಆನಗ ತೀರ್ಪು ಆಯ್ತು ಅಂದು ದಾನ ದಾನ ದಾಂದು ತೀರುದ ರೂ ಸರಿಚಾಣ ಅಂಚ ಅಂದ ಅಂದು ಆಹಾ ಅಂಚ ಅವು ಆಲೆಗ್ ಅವು ಇತ್ತೆ ಪ್ರಾಯ ಬತ್ತುಂಡು ಇತ್ತೆ ಐಕೊಂಜಿ ಮದಿಮೆ ಆಪುನ ಒಂಜಿ ಪ್ರಾಯ ಬತ್ತುದುಂಡು ಐಕ್ ಈ ಒಂಜಿ ಮದಿಮೆ ಆಪುನ ಕ್ರಮ ಮಲ್ಪು ಮದಿಮೆದ ಕ್ರಮ ಮಲ್ತಂದಂಡ Nick ಸುಖ ತಿಗು ಇದ್ದಿಂದಂಡ ನೆಮ್ಮದಿ ನಿಕ್ಕು ನಿದ್ರೆ ಉರಿಯರೆ ಬುಡಂದು ದಾ ನೆಕ್ಕೆ ಪನ್ಪುಣ ರಂಗ ನಮ್ಮರ್ದು ದುಂಬುದಕ್ಕಲು ಪ್ರತಿ ಒಂಜಿ ಕಟ್ಟು ಕಟ್ಟಲೆ ಪಂಡದು ನಮಕ್ ಮಲ್ತೀತೇರು ಅಂದು ಒಕ್ಕಡತ್ತು ದಾಯೆ ದಾಯೆ. ಇಂದ ಇಂಚಿನೆಕ್ಕೆ ಅತೆ ಅತ ಕುಲೆಕ್ಕಲ್ನ ಮದಿಮೆ ವಂಡದ ಒಂಜಿ ಹಿರಿಯಕುಲು ಮಲ್ತೀತೇರು ದಾಯೆ ದಾಯೆ. ನಮಕ್ ದೋಸ ಬರ್ರೆ ಬರ್ರ ಬಲ್ಲಿ ಹಾ, ಹಾ. ಪ್ರತಿ ಒಂಜಿಲ ಹಿರಿಯಕುಲು ಮಲ್ತೀನೆ ನಮ್ಮ ಮೂಲವತ್ತು ಪನ್ಪುಣತ್ತು ದುಂಬುದಕ್ಕಲು ಮಲ್ತೇರು ಅಜ್ಜನ ತಾಳದನ್ನರ ಪಂಡದು ಮಲ್ತೊಂದು ಓಪುಣತ್ತಂದು ದುಂಬು ಮಾತ ಪನ್ನೊಂದಿತ್ತೆ ಪೊಕ್ಕಡೆ ಖರ್ಚು ಅನ್ಪುಣೆ ಅಂಚ ಅನ್ಪುಣೆ ಇಂಚ ಅನ್ಪುಣೆ ಇತ್ತೆ ಎಂಕ್ ಬಣ್ಣ ಎನ್ನ ಮುಂದೆ ಬಣ್ಣಗೆ ಎಂಕ್ ಅಂದಾಜು ಆತು. ಅವು ನಿಕ್ಲೆ ಪುರ ಅಂದಾಜಾಪುಣ ಇಂಚಿನ ಪೊರ್ತು ಕಬಾ ಐಕತೆ ಎಂಚಿನ ಮಲ್ಪುನೆಂದು ಹಾ. ಅಂಚಾಂಡ ಎಂಕವು ಐತ ಪೊದು ಎಂಚ ತೂಪುನೆ ಏರ್ ಎಂಚಿನ ಎಂಕ್ ಕೇನಿರ್ಲೆ ಎಡ್ಡೆ ಆಪುಜಿ ಹಾ. ಬುಕ್ಕ ಮಾತ ನಮ್ಮ ಎಂತು ನಾ ಹಿಡ್ದು ಕಡೆ ಅನ್ಪುರಿ ಯಾನ ಎಂಚ ಅಂದ ಐಕ್ ಪೊದು ಉಂಡು ಅಂದಕ್ಕೆ ಐಕ್ ಈರೊಂಜಿ ಯಾನ್ ಇಜ್ಜನೆ ಅಂಚ. ಯಾನ್ ನಿಕಲ್ಲೆಕಂತನಕಲ್ನ ಬಂಗ ನಿಕಲ್ ಬುಲ್ತಂದಾಂಡ ಬುಲಿಪರ ಬಿಡುವೆ ನಾನು ಅಂದ ಎನ್ನ ಒಂಜಿ ಎನ್ನ ಮಗಳಿಗೆ ಒಂಜಿ ಪೊದು ಮಲ್ತಿಡ್ರಿ ಪೊದು ಮಲ್ಪುಗ ಅಂದ್. ಆಂಡ ಇತ್ತೆ ಪೊರ್ಲು ದಲ ಬೋಡುಂದು ಜಾನ ಎಂಚತ್ತಲ್ಲ ತೊಂದರೆ ಒಂಜಿ ಮಲ್ತು ಬುಡ್ಕ ನಮ್ಮ ಶಬ್ಬಾಸ್. ಪೊರ್ಲು ಏರೆಗಿಯ ಪೊರ್ಲು ಬೋಡಾಯಿನಿ ಆತ. ಮದಿಮೆ ಆಪುನ ಪೊಣ್ಣಾಗತ್ತ ಅಂದ್. ಆಲ್ ಉಲ್ಲಲ್ಲ ಜೀವೋಡು ಇಜ್ಜಿ. ಬೊಕ ನಿಕ್ಕ ಪೊರ್ಲು ಕಟೊಂದು ಎಂಜಿನ ಮುಂದೆಕ್ ಉಪ್ಪಡಬಾರ್ದು ನಕ್ಕರಂಡ ಹಾ. ಪೊರ್ಲು ಹೋತೆ ಆತ ಆತ ಆನತ್ತೆ ಆನ ಅವು ಅಂಚ ಆನ ಆಪುಜಿ ಬೊಕ ಅವು ಮದಿಮೆಗ್ ಪೂರ ಬಾರಿ ಕ್ರಮ ಉಂಡು ಕುಲೆತ್ತ ಮದಿಮೆಗ್ಲ ಅವು ಕ್ರಮ ಉಂಡು ಹಾ, ಕ್ರಮ ಬುಡ್ದು ಕುಲೆತ್ತ ಆನು ಮದ್ಮೆ ಏರುತ್ತೆ ಆನಲ ಕುಲೇನೆ ಆವುಡು ಏನೇ ಆవుಡು ಬೊಕ ಓ ಪೊಣ್ಣು ಕುಲೆಕ್ ಬೊಕ ಪೊಣ್ಣು ಕುಲೇನ ಮದ್ಮೆ ಅವರ ಆನಲು ತಯಾರಾದುಂತುವರೆ ಅದು ಅವು ಬೊಕ ಪೊರ್ಲು ನೆಂಚ ಗೊತ್ತ ಕುಲೆ ಒಂಜಿ ಏಲೇಕ ಒಂಜೇ ಲೆಕ್ಕ ಅಂಚ ಅದು ತೊಂದರೆ ಅವು ನಮ್ಮ ಊರುಡು ಪೂರ ಆಪುಣ ಒಪ್ಪುನ ವಿಷಯತ್ತು ಹಾ. ಐಕೊಂಜಿ ನಮ್ಮ ಬೇಲೆ ಅಲ್ಪುಗ ದಾನೆ ನಮ್ಮ ಈ ಊರುಡು ಪೊಣ್ಣು ನಾಡ್ರ ಆಣ ನಾಡ್ರ ಪೂರ ಫೋಂಡ ಒಂದು ಹಾ. ನಮ್ಮ ಪರ ಊರುಗು ಬೋಡು ಹಾ. ದೈ ದೈ ಅವು ಪೂರ ಒಂಚೂರು ಕಟ್ಟ ಕಟ್ಟಲೆದ ಕ್ರಮ ಆತ ಹಾ. ನಮ್ಮ ಊರುಡು ಪೂರ ಐನ ಮಲ್ತಂಡ ಹಾ. ಕೆಲವೇರು ನಮ್ಮನ್ನು ತೂದು ಮರಲು ಅನ್ವೇರು ಹಾ ಅಂದ್ ಅಂದ್ ಅತ್ತ ಅಂದ್. ಐಕ್ ಬೋಡೋದು ಹಾ. ಒಂಜಿ ಬೇಲೆ ಅಲ್ಪುಗ ಯಾನ್ ಇತ್ತೆ ಈ ಪೂರ ಪಿದಾರ್ದ ಬೈದಾನ ಅಂದ್ ಯಾನ್ ಎಂಕೇರುಲ್ಲೇರಿ ಇಲ್ಲ ಯಾನು ಪೋಯಿನಪ್ಪಗನೆ ಅಂಜಿ ಬಾಕಿಲು ನೆರುವು ಆತೆ ಒಂಜಿ ವಾರ ಕರಿ ನಂದಿ ಓಳು ಸೈತಿದೆ ಬೇತೆ ಏರ್ಲ ನೆರ್ಪುನಕ್ಲಿಜ್ಜೇರಿ ಸರಿ ಅಪ್ಪಗ ನನ್ನ ನನ್ನ ಪೊರ್ತು ಮೀರ್ನ ಬೊಡ್ಚಿ ಹಾ, ಹಾ. ಇತ್ತೇನೆ ಬಿದಾರ ನಮ್ಮ ನಮ್ಮರ್ದು ನೆರ್ದು ದುಂಬುದ ಊರುಗು ಪೋದು ಹಾ. ಅಲ್ಪ ಮೀನಿ ನೆಕ್ ದಾದಾನ್ಲ ವ್ಯವಸ್ಥೆ ವ್ಯವಸ್ಥೆ ಪೂರ ಯಾನ ಮಲ್ಪೆ ನಾನು ಒಂಜಿ ಒಂಜಿ ಆನ ಕಲ್ಪು ಕಲ್ತನೇ ಅವಡೊಂದು ಕಲ್ತನೆ ಇದೆ ಸಾವುಗ ನಿನ್ನ ಕಲ್ತನೆ ಕುಲೆಕ್ ಮದ್ಮೆ ಅಲ್ಪನ ಕಲ್ತನೆ ಇದೆ ಕುಲೆ ಲೆಕ್ಕ ಅಲ್ಪರಂಡ ಏತುಂಡುಂದು ಬಲ ಆವು ಆವು ಅಪ್ಪಗ ಒಂಜಿ ಈರೊಂಜಿ ತಿಕ್ಕ ದೊಂಬು ಬಂಡ ವಾನಮನದ ದೊಂಬು ಮಾರ್ರೆ. ಯಾನ್ ಎನ್ನಿದಿತ್ತೆ ನರಮನೆಗೆ ಪೊದು ನಾಡು ನೆನೆ ಬಾರಿ ಬಂಗ ಈ ಕುಲಿಕ್ಕಲಿಗೂ ಪೊದು ನಾಡು ಬುಕ್ಕಲ ಬಂಗ ಓ ದೇವರೇ ಒಂದು ನಮಕ್ ಬೋಡಿತ್ತನ ಮಾರ ಒಲ್ಪಡ್ದು ಬಿದಾಡ್ದ ಮಾರ ಅಂಕ್ಲೆ ಒಂಜಿ ಎನ್ನೊಂಜಿ ಎನ್ನೊಂಜಿ ಒಂಜಿ ಪದ್ಯ ಮಗಳಿಗೆ ದಿವರ್. ಒಂಜಿ ಒಂಜಿ ಇದಾಯ್ತಲ್ಲ ಮಲ್ತಿಡ್ರಿ ಆ ಸಯ್ಯದ ಆಣ ಮಾರ ಪೊರ್ತುಲ ಮೀರೊಂದು ಬತ್ತಂಡು ಅಂತೆ ಅದಾವು ಅಲ್ಪ ಒಂಜಿ ಇಲ್ಲು ತೋಜು ಬಲ ಬಲ ಹೋಯ್ ಇಂದು, ಏರು ಇಲ್ಲಲೇ ಇಲ್ಲಲ್ ಏರು ಪಾರ್ನ ಯಜಮಾನ್ರೇನು ಸ್ವರ ಬೋತು ನಾನು ಕುಯ್ ಕುಯ್ ಕೆಂಡು ಯಜಮಾನ್ರ ಅತ್ಯಾವು ಬುಕ್ಕ ಪೊಂಜವನ ಸ್ವರ ಓ ಪೊಂಜೋವಾ ಹಾ. ಒಂದು ವರ ಬಿದೈ ಬರೋರಕ್ಕೆ ಬಾಜೆ ಲಾಪುಂಡು ಅಯ್ಯೋ ದೇವರೇ ಒಂಜಿ ಅಸರ್ಗದಾಳ ಕೊಡ್ರು ವರ ದಾನ ಕೊರಂದೆ ಐನ ಆ ಪುಚ್ಚೆಗೊಂಜಿ ಸನ್ನಿ ಮಿರ್ದು ಬಾರೆ ಒಂಜಿ ಕಂಕನೆ ಆಡೊಂದೇ ಏದು ಆ ಪುಚ್ಚೆಗ್ ನೀರ್ನ್ಯ ಪುಚ್ಚೆ ಅಂಚನೆ ಪುಚ್ಚಲೆ ಎಣ್ಣೆ ಇಲ್ಲ ಅಲ್ಲ ಒಂಜಿ ನಾಲು ಉಲ್ಲ ಅವು ಒಂಜಿ ಕಿನ್ನಿದಿದ್ದು ಅವು ಐದು ಒಂಜಿ ಬಿಸಲೆಲ್ಲ ದಿಯರಡು ಪೂಜೆ ಮಗತು ವಾಡ್ದು ಅಂಚ ನಿನ್ನ ಇಲ್ಲಲ್ ಪುಚ್ಚೆ ಏತುಂಡೊಂದು ಕೇಂಡ ಪೊಂಜೋ ತಾಂಡಲ ಪುಚ್ಚೆ ಈ ದಾಯ ದಿಂಜ ಲಾಗ್ಯರ ಉಪ್ಪುನು. ಅಣ್ಣ ಏರು ನಿಕ್ಲು ನೀರು ಏರಿಕೆ ಅಣ್ಣ ನೀರ್ ಯಾನ್ ಸುರುಕು ನೀರು ಪರ್ಲೆ ಉಡಲ್ ತಂಪು ಮಲ್ತೊಲ್ನೆ ಬೊಕ್ಕ ಪಾತೆರ್ ಕಾಲೆ ಆ ಅರಿ ಚೀಟದ ನೀರು ಮಾರ ಬೊಂಡದ ನೀರ್ದ ಲೆಕ್ಕ ಉಂಡು ಎಂತ ಉಂಡು ನೀರು ಎಂತ ಉಂಡು ನೀರು ಕರ್ಮ ಇರ್ ಮಂಗೆ ಅಂತಾನೆ ಚಾಸ್ಪೆ ಅವು ಇರ್ ಬೊಂಡದ ನೀರು ಬಣ್ಣ ಛೇ. ಸೈಡ್ ಬಾರ್ನಿ ಎಂಕ್ ಬೋಡಿಚ ಅಂಡ ಅವು ಬಾಜೆಲ್ದ ಪೊರ್ತುಗು ಆ ಖಾಲಿ ನೀರ್ಲ ಬೊಂಡದ ನೀರ್ದ ಲೆಕ್ಕ ಆಪುನು ಒಂದು ಪಂಡ ಕೊರ್ಪಣಕಲ್ನ ಮನಸ್ಸಾತೆಡ್ಡೆ ಅಂತ ನಾವು ಒಕ್ಕ ಇಂದು ಯಾನ್ ನೀರು ಕೊರಿ ಅಂಡ ಒಂಜಿ ಪಾತೆರೆಗೆ ನೊಲಿಯ ತದಕ್ಕೆ ತಾನೆ ಬತ್ತರೆ ಇಂಚಿ ತಾನೆ ಬತ್ತರೆ ಪೋಪರ್ ನಿಕುಲೊಂಚಿ ಒಂಜಿ ಬೋಪಿನ ತಾನೆ ಬತ್ತರ್ ಇಂಚಿ ಪೋಪರಿ ನಿಕುಲೊಂಚಿ ಮೋನೆಡೈಸಿರೋ ಇಜ್ಜಿದಾಯೇ ಮೋನೆಡೈಸಿರೋ ಇಜ್ಜಿದಾಯೇ ಯಾನ್ ತೋಜವೆ ಸಾರಿ ನೇನೆ ಪಾತೆರು ನತ್ತಿ ಯಾನ್ ತೋಜವೆ ಸಾರಿ ನೇನೆ ಪಾತೆರು ನತ್ತಿ ಊನದಾಂತೆನಿ ಪನುವೆಕೇನಿ ಊನದಾಂತೆನೆ ಪನುವೆಕೇನಿ దాని బత్తరించి పణువరా ತೂನಗ ಒಂಜಿ ಮಲ್ಲ ಜನತಲೆಕ ತೋಜುವ ಮಲ್ಲ ಜನ ಮಲ್ಲ ಜನನೇ ಇಟ್ಟದಲ್ಲ ಅನುಮಾನನೇ ಇಜ್ಜಿ ಆಂಡೆ ಹಾ. ಅಂಚ ಅಂದ ನಿಗ್ಲ ಗುರ್ತ ಅರ್ಥ ಇಜ್ಜಿ ಇಪ್ಪರ ಸಾಧ್ಯ ಇಜ್ಜು ಅನ್ಕ ಅಂಚ ಅಂದ ನೀರು ಕೋರೋಡು ಗುರ್ತ ಅರ್ಥದಲ್ಲ ಬೋಡುಂದಲ್ಲ ಇಜ್ಜಿ ಇಜ್ಜಪ್ಪ ಇಕ್ಕದಾಯ್ ಅಂಚ ಅಂದ ನೀರು ಪರ್ದು ನಿಕ್ಲ ಮೋನೆ ತೂನಗ ಹಾ ಮೋನೆ ಒಂಜಿ ನಮ್ಮನೆ ಬಾಡು ಲೆಕ್ಕ ತೋಜುಡು ಎನ್ನ ಮೋನೆ ಅಂಡಲ ತೊಂದರೆ ಇಜ್ಜಿ ಈ ಮೋನೆ ಯಾ ಮೋನೆ ಅಂಚಲತ್ ಒಲ್ತೋ ದೂರ ಹೊಡ್ದು ಬತ್ತದು ಒಂಜಿ ಬಚ್ಚಿಲ್ ಅರಪ್ಪ ಲೆಕ್ಕ ತೋಜುಡು ಭಾರಿ ದೂರ ಬತ್ತ ಅತ ಅನ್ನ, ಅನ್ನ. ಕಂಡಬಟ್ಟೆ ದೂರ ಹೊಡ್ದು ನಡತ್ತು ಬೈದಾರ ನಡತ್ತೊಂದೆ ಬತ್ತಾನೆ ಒಂದು ದಾನೆ ಬತ್ತಾರ ಇಂಚಿ ಹಾ ನಾನ ನಿಗ್ಲು ಪೋಪಿನಿ ಒಂಚಿ ಹಾ. ನಿಗ್ಲಿಗೆ ದಾನೆ ಎಲ್ಲ ಸಾದಿ ತತ್ತದು ಬತ್ತಾರ ಹಾ. ದಯವಂಡ ಕೆಲವು ಊರುಡು ಕೆಲವು ಸರ್ತಿ ಸಾದಿ ಗೊತ್ತು ಜನ ಒಂಜಿ ಇಲ್ಲಡೆ ಪೋಪುನ ಅಂದುಂಡು ಅನ್ನ, ಅನ್ನ. ಅಂಚ ದಾನೆ ಎಲ್ಲ ತಿನ್ನಂಡ ಹಾ. ಏನಂಡ ಕೇಳ್ನೆ ಹಾ. ನಿಗ್ಲೆಗ್ ಈ ಊರ್ದ ಸಾದಿನೊಂಜಿ ಅನ್ ತೋಜಾವೆ ಎಂಕ್ಲೆನ್ ತೂನಗ ಸಾದಿ ತತ್ತ ನಕ್ಲು ಲೆಕ್ಕ ತೋಜುವನ ದನಿಕುಲೆ ಓ ಪೊಂಜೋ ಚೂರು ಅಧಿಕ ಪ್ರಸಂಗಿ ಅಂದಾತಿ ದಯಿಗೆ ಇದನ್ನ ನೀರು ಕೊರ್ದು ಸೀದಾ ಮಣಿಪಂದೆ ಕುಳ್ಳುನ ಬಿಡ್ತು ನಮ ಓಡಿ ಒಪ್ಪುನಕ್ಲು ನಿಕ್ಲಿದ ಈ ದಾಯಿ ಪುಂಜೋಗು ಅವೇ ಪನ್ಪುನ ಅವು ಮಿಕ್ಕ ಅಧಿಕ ಪ್ರಸಂಗ ಇಂದು ಅಂಚತ್ತು ಬುಕ್ಕ. ಅವು ಕೆಲವು ಪೊಂಜೋವು ನಕಲ್ನ ಕ್ರಮನೇ ಅಂಚೆನೆ ಎಂಚ ಒಂಜಿ ನಾಲ್ ಕೆಲವು ಇತ್ತ ಮಾತ ಒಂಜಿ ಇಲ್ಲಲ್ಲ ಪೊಂಜೋವು ನಕಲು ಒಂಜೇ ನಮೂನೆ ಇಪ್ಪೇರ ಇಜ್ಜಿ ಕೆಲವು ಪೊಂಜೋವು ನಕಲಿಗೆ ಪಾತೇರ್ನ ಅಭ್ಯಾಸ ಒಂಜಿ ನಾಲ್ ಜನತ ಪಾತೇರ್ನ ನಾಲ್ ಜನ ತೊಟ್ಟು ಬೆರವಪ್ನ ಒಂಜಿ ನಾಲ್ ಜನತ್ತ ಸುಖ ಕಷ್ಟ ದಾನೆ ಅಂದ್ ತೆರಿಯೋಣ್ಣ ಇಂಚಿನ ಒಂಜಿ ಎಡ್ಡೆ ಗುಣತ್ತ ಪೊಂಜೋವು ನಕಲು ಇಪ್ಪೇರ ಅವು ತಪ್ಪೊಂದೆ ಬಂದ್ರೆ ಆಪಜಿಂಬ್ಯ ಪಾತೇರ್ನ ಇಜ್ಜಿನ ಪೊಂಜೋ ಅನ್ಪೇರ ಅಂದು ಅತ ಪಾತೇರ್ ಪಾತೇರ ಅಂಚ ನಿಗ್ಲೆಗ್ ಪೊಂಜನಗಡ ಪಾತೆರ ಬಲ್ಲಿಂದಲ್ಲ ಅದು ಎಂಕದಾಳ ತೊಂದರೆ ಜಾಯ ಪೊಂಜೋವು ನಕಲ್ದ ಪಾತೇರ್ನ ಒಂಚೂರು ಕಮ್ಮಿ ಓ ಅಂಚ ಅತ ನಿಕ್ಲ್ ನಿಕ್ಲೆ ಚೊರೆ ಮಲ್ತೊಂದುಲ್ಲ ಇಜ್ಜಿ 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 ಎಂಕದಾಳ ತೊಂದರೆ ಇಜ್ಜಿ ಆಯ ಒಂಚೂರು ಪೊಂಜೋವು ನಕಲ್ದ ಪಂಡ ಆಗದ್ದು ಎಲ್ಲಿರ್ದು ಅಂಚೇನೆ ಪೊಂಜೋವು ನಕಲ್ದ ಬಾರಿ ಆಯ ಕಮ್ಮಿ ವಾತಾವರಣ ಅಂತ ಒಂದು ಪಂಡ ಅಂಡ ಅಂದಿ ಒಂದು ಮುಲ್ಪ ಬಂಗಾರಪುರ ವನ್ಪುಣಗೆ ಎಂದರೆ ರೇ ಹಾ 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 ಹೊರ ಕೇಂದ್ಲೆ ಕೊಂಡು ಹಾ ಬಂಗಾರಪುರತ್ತ ಗುರಿಕಾರ್ಯನ್ ಹಾ ಬಂಗರಾಯಿ ಎಂದ ಬುದಾರ್ಯನ್ನ ಹಾ ಹಾ ಈರು ಬಂಗೋಡ್ ರಾಯರ ಬಂಗೋಡು ರಾಯಿನತ್ತು ಬಂಗರಾಯಿ ಎಂದು ಬುದಾರ್ ಬಂಗಾರ ರಾಯರ ರೆಂಕೆ ಕಟ್ಟೋಡು ರೆಂಕೆ ಉಂಡ ಇಜ್ಜತ್ತ ಬಂಗರಾಯಿ ಎಂದು ಬುದಾರ್ ಬಂಗಾರ ಲೆಕ್ಕ ನರಮಣಿ ಅಂತ ಎಡ್ಡೆ ತೂನಗ ಅಂದಾಜ ಊರ್ದಕ್ಕಲು ಪೂರ ಪನ್ಪೇರು ಇಂಬೆ ರಂಗಾರಾಯಿ ರಂಗರಾಯಿ ಪಾಯ್ನೆ ಕೈರ್ ಬಂಗಾರಾಯಿ ಅನ್ ರಂಗಾರಾಯಿ ಸೆಬ್ಬೆ ಪುಂಜೋ ಗುರ್ತೆ ನಿನ್ನಾತಿಗೆ ರಾಪುಣ್ಣ ಮಾರೆ ಏನಡ ಪಂಡ್ರದಾಲೆಜ್ಜ ನಿಕ್ಲು ಅಮ್ಮೆ ಮಗೇನ ಅತ್ತು ತೂಣ ಕಂಚ ತೋಜು ನಮ್ಮೆ ಮಗಲೆಕ್ಕ ಅತ್ ಬಂಗಾರಾಯೆ ರಂಗರಾಯೆ ಆ ಅಣ್ಣೆ ಮಿಗ್ಗೆ ಪಗ ಇಜ್ಜಿ ಎಂಕಲ್ನ ಊರ್ದಾಯನಿ ಎಂಕ್ ಮೆಗ್ಗೆಲೆಕಣಿ ಎಂಕಲು ಪೂರ ಊರುಡು ಪೂರ ಅನ್ನ ಮೆಗ್ಗೆಲೆಕಣಿ ಇಪ್ಪಡಿ ಇಪ್ಪಡಿ ಎಡ್ಡೆ ಆಂಡೆ ಒಂಜಿ ಬೋಡು ಒಂದು ಎಂಕಲೊಂಜಿ ಬೇಲೆ ಪಿದಡ್ನ ಆ ಅಂದುದಲ ಬತ್ತಿ ಮುನಿ ಬೋಡಿತ್ತ ಬತ್ತಿಗತ್ತಪ್ಪ ಕತ್ತಿ ಮುನಿ ಬೋಡಿ ಛೇ ಕತ್ತಿದಾಯೆ ಗತಿ ಎಂಚಿನ ಮಾರ್ಗದ ಬೇಲೆ ಬತ್ತಿನ ಅಯ್ಯೋ ದೇವರೇ ಎಂಕ್ಲೆನ್ ತೂಣ ಮಾರ್ಗದ ಬೇಲೆ ದಕ್ಕುಲೆಕ್ಕ ತೋಜು ಅತ್ ಒಂಜಿ ಬೇಲೆಗ್ ಪಿದಾಡ್ನಿ ಏನನ್ನು ತೂನ ಕಂಚ ತೋಜುನ ಮಾರ್ಗದ ಬೇಲೆ ಪಿದಾಡ್ಲೆ ಅತ್ ಮಾರ್ಗಪುರ ಗರ್ತು ಅಪ್ಪಂಡ ಏನಂತ ತೂಣಗ ಮಾರ್ಗದ ಬೇಲೆ ಲೆಕ್ಕ ತೋಜುನ ತೋಜುನ ತೋಜು ನಾನು ಯಾನ್ ದಾಯಕೆ ನಿಮೆಂಟ ಮಾರ್ಗದ ಬೇಲೆ ಒಂದುಂಡು ಅಲ್ಲ ಈರು ವಯಸ್ಸೊಂದರ ಅಂಚದಲ್ಲ ಅಂಚತ್ತಪ್ಪ ಪಂಡ ಎಡ್ಡೆ ವಿಷಯ ಅಂಡ ಪನೋಲಿ ಹಾ. ಕೆಲವು ಪುಂಜೋನಕಲ್ಡ ಕೆಲವು ವಿಷಯಲೇನು ಪನೋಲಿಯ ಬೊರ್ಚ ಪನೋಲಿಯ ಬೊರ್ಚ ಅಂದ್ ಬಂದು ಎಂಕಲ್ನ ಮನಸ್ಸುದಲ್ಲ ಒಂಜಿ ನಾಮು ಸಾಪುಣ ಆತುಲ ಬಂಗದ ಬೇಲೆ ಆತ ಬಂಗದ ಬೇಲೆ ಅಂದತ್ತು ಅಂದ ಕೆಲವು ಪೊಂಜೋನಕ್ಲೆಗೆ ಐನು ಪೂರ ಕೇಂದ್ರ ಆಪು ಅಂಚ ಈ ಜಂಕಂಚದಲ್ಲ ಯಾನ್ ಸಾಧಾರಣ ಎಂಚಿನೆಲ್ಲ ಕೇಂದ್ರ ಸಹಿಸೋನು ಕೇಂದ್ರ ಪಂಡ ಇಂಬಿಯ ರಂಗೆ ಎಂದು ಹಾ ಅಂದಾಜಾಡು ಇಂಬ್ಯಾಗ ಒಂಜಿ ಪೊಣ್ಣು ಬಾಲೆ ಇತ್ತಂದು ಹಾ ಹಾ ಎನ್ನ ಎನ್ನ ಮಗಳಿಗೆ ಎಂಕ್ಲಂಚ ಒಂಜಿ ಪೊದು ನಾಡು ಒಂದು ಪಿದಾಡ್ನೆ ಓ ಇತ್ತನಿಗ್ಲು ಪೊದುತ್ತ ವಿಷಯ ಅಂದೇನೆ ನಮ್ಮ ಬುಕ್ಕೊರೆಡ ಪನೋಡು ಅದಾಯ ಗೊತ್ತುಂಡೆ ನಮ್ಮ ಇತ್ತೆ ಒರಿಯಡ ಪಟ್ಟುಂಡ ಇಂಚಿನ ವಿಷಯ ಇಡು ಪೂರ ತಾಕ್ಲಿಗೆ ಎಲ್ಲ ಉಲ್ಲೇರ ಗೊತ್ತಿತ್ತು ಆಕಳು ಉಲ್ಲೇರ ಅಂದ್ ಮಗಲ ಮಗಲ್ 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 ಸಾಧಾರಣ ಏತ್ ಪ್ರಾಯ ಅವು? ಸಾಧಾರಣ ಪ್ರಾಯ ಅಂಡ ಒಂಜಿ 22 ಅವು 22. ಕುಜ್ಜನ ಉದ್ದನ ಸಾಧಾರಣ ಒಂಜಿ ಎನ್ನ ಎನ್ನ ಅವು. ಪಂಡ ಮೂಲ್ಪ ನಮ್ಮಲ್ಪ ತಿರ್ತ ಇಲ್ಲ ಲಿಂಗಪಣ್ಣೆ ಅಂದುಲ್ಲೇರು ಅರ್ನ ಮಗಕ್ಲ ಪೊಣ್ಣು ನಾಡೊಂದುಲ್ಲೇರು ಸರಿಗಟ್ಟ ಆ ಒಂದು ಇಜ್ಜಿ ದಾದನೊಂಚೂರು ಸಮಸ್ಯೆ ಮಾತ ಪಣ ಐತೆ. ಏತ್ ಕಲ್ತದೆ ಜವನಿ? ಕಲ್ತಿಲ್ಲ ದಾಯೆಗೆ. ಅಂಚತ್ ಪಂಡ. ಇದೇ ಮಲ್ಲ ಒಂಜಿ ಡೇಟ್ ಬರ್ತದೆ, ಏತ್ ಕಲ್ತಿದ್ದೆ? ಉಡುಗೆ ಬಾರಿ ಎಡ್ಡೆ ಗುಣತ್ತೈ. ಓ, ಪೊಂಜೋವು. ಓಡ್ತಿನಾತ್ ಪಂಡ ನಂಬೇರು ಎದುರ್ದ ಬಾಕಿ ಮಾರ ನಿಗ್ಲು ಕಂಡ ಕಡತಿಜಾರ ಒಂದ್ ತೋಡ್ದಲ್ಪ. ಅಂದು. ಅಲ್ಪರ್ದು ಶುರುವಾಯಿನ ಕಂಡಂದಿ ಊ ಈ ಕಟ್ಟ ಪುಣಿ ಮುಟ್ಟ ಅಕ್ಲಿಗೆ. ಅತ್ತ ಕುಲೆಕ್ ಪರ್ಪುಣ ಮೀನಿ ಅಭ್ಯಾಸ. ಎಜ್ಜಿಜ್ಜಿ ಅಂಚ ಅಮ್ಮೆ ಬೈಯಡ ಒಂಜಿ ಚೂರು ಪರ್ಂಡ ತೊಂದರೆ ಅಜ್ಜಿ. ಕುಲ ಪರ್ನ ದಾನೆ ಪರ್ಚಿಂಡ ದಾನೆ ಮಾರೆ. ಅಮ್ಮೆ ಆತ ಅಮ್ಮೆ ಪರ್ಪುಜಿ ಮಗಿಲ ಪರ್ಪುಜಿ ಅಜ್ಜೇರು ಮತ ಪರವಂಚರು ಪಂಡ ನಿಮ್ಗೆ ಆನನ ಅಜ್ಜೆ. ಓ ಪೊಂಜವು. ಅಂತೆ. ಏರಡ ಎನ್ನಡ ಪಾತೆರ್ಲಿ. ಬಜ್ಜಿ ಉಂಡು, ತೋಟ ಉಂಡು ಅಂತೆ. ಬಜ್ಜೈ ಆನಗೆ ತೋಟ ಏತ್ ಬಜ್ಜೆ ಉಂಡು? ಓ? ಆನಗೆ ಏತ್ ಬಜ್ಜೆ ಉಂಡು? ಓ ಅಮ್ಮೆ. ತೋಟ ಸಾಧಾರಣ. ನಿಖಲ್ನ ಸಾವುಗಾಯ ನಲ್ಲೆ ತಾತನ ಅಂದೆ ನಿಖಲ್ ನಿಖಲ್ ಪಾತೆರ್ನಂಡ ಯಾಂದ ಮೂಲು. ಅಂಚ ತಮ್ಮೇರ್ಡು ಏತ್ ಬಜ್ಜಿ ಉಂಡು ಅವು ಮಗಷ್ಟಲ್ಲ. ಎತ್ತಿರವಿಯೇ ಈ ಪಂಜಾವ್ಲಂಜಿ ಆಯ್ ಕೇನ್ನಕ್ ಒಪ್ಪಸಲ ಮಗನ ಬಜ್ಜೆ ಅಮ್ಮನ ಬಜ್ಜೆ. ಅಂಚತ್ ಬೇರೆ. ಎತ್ತಿನವು? ಗುರುಕರ್ರೆ. ಎಂಜಿನ? ತುಳಿತೆ ಪೊದ್ದು ಬಣ್ಣಗ ಆತು ಸುಲಭ ಎಲ್ಲರೂ ತೂಲೆ ಆನಂದ್ ತೂಲೆ. ಆನಂದ್. ನಂಡ ಪಾತೇರು. ಓ ಪಂಜಾವು ಒಂಚೂರು ಮನ್ ಪಂದ ಉಂತಲೆ. ಆನು ಮಾತ್ರ- ಉಂತಲೆ ಪಾತೆರ್ನ ತಮ್ಮಲು. ಬೊಲ್ದ ಕಪ್ಪ ಬೊಲ್ದಿಲ್ಲ ಆನೆ. ಬೊಲ್ಲೆನಲ್ಲಿ. ಬೊಲ್ಲೆನ. ಒಂಜಿ ಎಣ್ಣೆ ಕಪ್ಪದು ಇಂಜ ಬೊಲ್ಲೆನತ್ತು. ಎಣ್ಣೆ ಎಣ್ಣೆ. ಎಡ್ಡೆ ಗುಣತ್ತೇ ಮಾತ್ರ. ಅದು ಎಣ್ಣೆಡಿ ಕೆಲವು ನಮೂನೆದ ಎಣ್ಣೆ ಎಳುಪು, ಕಪ್ಪುದ ಎಣ್ಣೆ ಎಳುಪುಂಡು. ಅಂಚ ಎಣ್ಣೆ ಕಪ್ಪುನಂಡ ವಾ ಅತ. ಪಾತೆರ್ಲಿ ನಿಖಲ್ ನಿಖಲೆ ಪಾತೆರ್ ಪಾತೆರ್ದು ಬೊಕ್ಕ ನಿಖಲೆಗ್ ಪುರುಷತಾನಾಗೆ ನಲ್ಲೆಪ್ಪಲೆ ಬರ್ತಾರೆ. ಅಂಚತ್ ಗುರುಕರ್ರೆ ಒಂಚೂರು ದುಬ್ಬಲೆ ಈರ್ ನಡುಟು ಬೋಡು. ಬೊಕ್ಕ ಏನೊಂಜಿ ಎಂಚಿನ ಅಡ್ಡಡು ಗೋಡೆನು ಉಂತ ಇಲ್ಲಕ ಉಂತಾದಾರ ಪಾತೆರ ಉಡುಪುಜಾರ ಮಾರ್ರೆ. ಚತ್ತು ದನಿಕುಲು ಇತ್ತೆ ತುಲೆ ಇತ್ತೆ ಮಗಲ್ ಎಣ್ಣತ. ಅಂದು. ಅಪ್ಪಗ ಯಾನೊಂಜಿ ಸರಿ ತೆರಿಯೋ ನೋಡ್ಚ ಈರ್ತೆ ಎಲ್ಲೆ ಎಲ್ಲೆತ್ತೆ ಈರ್ ದಾದನ್ಲ ಪಟಕ ಅಂಚಿಂಚ ಆಂಡ್ ಅಪ್ಪಗ ಏರ್ ಜನ ಐಕ್ ಅಂಚ ಒಂಜಿ ಸುರುಕೊಂಜ. ನಿಜಿನ ಸಂಗದಲ್ಪ ಸಂಕಪಣ್ಣನ ಮಗನೊರ ತೂವಡ. ಸಂಕಮಾಲನ ಮಗನ ಓಡೆ ತೂಪುನ ಓ ಪೊಂಜೋವು. ಅತ ಅಂಚತ್ ರಡ್ಡ್ ಇಂದ ಮೂಜ. ಪೊಂಜೋವು ಇಂಚ ಇತ್ತದೆ ಈ ಈ ನಮ್ಮನೆ ಬಾಯಿ ಪೊಂಜೋವ್ನ. ಅಂಚತ್ ಯಾನ್ ದಯ ಬಣ್ಣ. ಯಾನ್ ಪನ್ಪೆ ಉಂತಲೆ ಈರು ಸಂಕಪ್ಪಣ್ಣನ ಮಗನ ಲಿಂಗಪ್ಪಣ್ಣನ ಮಗನ ಏರೇಗ ಮದ್ಮಾಲ್ಪನ ಏರೇಗ ಆಯನ ಮಗಲ್ ಸೈತುಂಡು. ಏರ್ನ ಸಂಕಪಣ್ಣನ? ಸಂಕಪ್ಪಣ್ಣನ ತಾಯಿಗೆ ಇಂಬಿಯನ ಮಗಲ್ ಸೈತುಂಡು, ಮಗಲ್ನ ಕುಲೆಕ್ ಮದಿಮೆ. ಪೊದ್ದು ನಾಡಿರ ಅಂಚ ಲಿಂಗಪ್ಪಣ್ಣನ ಮಗೆ ತೀರ್ದಿಯತ್ ಸಮಯ ಇರ್ಪಣ್ಣ. ಓಯ್ ಅಜ್ಜಿ ಓಲ್ಲೆನ್ನ ಯಾನ್ ಇಂದು ನಿಕ್ಲು. ಆ ಜೀವ ಉಲ್ಲೇನಾ ಆ ಕುಲೆಕ್ ಮದ್ಮಾಲ್ತ ಕೊರ್ಲೆ ಪಾತೆರ್ಯರ ಇತ್ತೆ ಬಜ್ಜೆ ಇಂಡತ್ತ ಕುಲೆಟ್ಟ ಬೋದು ಕೊರ್ಲೆ ಬಜ್ಜೆ ಇಂಡು. ಗುರುಕರ್ರೆ. ಮಂಡೆ ಸಮಾಜನ ಏನಾದ್ರು ಲೆಕ್ಕಾರ್ದಿಂಚ ಅರಬ್ಬ ಒಂದು ಲೆಪ್ಪಂಜೋ ಏ ಏ ಏ ಏ ಏ ಅವನೊಂದು. ಗುರಿಕಾರ್ರೆ ಎಂಕ್ ಸುರುಗು ಪಂತಾರ ಮಗ ತೀರ್ವತನ್ನು ಅಂತಾರ ಇಜ್ಜಾತ. ಅಂಚ. ಅಂಚ ಎಂಕುಲು ಕುಲೆಕ್ಕೊಂಜಿ ಪೊದುನಾಡು ಒಂದು ಬಿದಡ್ನಿ ಇಂಬ್ಯಾನ ಮಗಲ್ನ ಕುಲೆಕ್ ಅವು ಇತ್ತ ಐಕ್ ಬೇತೆ ಊರುಡಿತ್ತನ ಆನು ಕುಲೆನೇ ಆವುಡು ಐಕ ಆನನ ಮದಿಮೆ ಅಲ್ಪ ರಾಪುಜಿ ಅವು ಕುಲೆತ್ತ ಮದಿಮೆಗೆ ಕೆಲವು ಕ್ರಮಕ್ಕುಲುಲ್ಲ ಗೊತ್ತಾಂಡಿ ಆ ಕ್ರಮತ್ತಲ್ಲೇ ಕಣೆ ಮದಿಮೆ ಆవుಡು ಎಂಕ್ಲೆಗಿತ್ತ ಒಟ್ರಾಸ್ ಎಂಕ್ಲು ಪೊದುನಾಡೊಂದು ಬಿದಾರ್ದ ಎಂಕ್ಲೆಗ್ ಕುಲೇನೇ ತಿಕ್ಕೀಜಿ ಆನು ಕುಲೆ ಈ ರೀತಿನ ಲಿಂಗಪ್ಪಣ್ಣನ ಮಗೆ ಸಂಕಪ್ಪಣ್ಣನ ಮಗೆ ಪನ್ಪರತ್ತ ಅಂದ ಓ ಪೊಂಜೋವು. ಎತ್ತು ಖುಷಿ ಆಂಡ್ ಒಂಜಿ ಪೊದ್ದು ತಿಕ್ಕುಂಡು ಬೇಜಾರ್. ಇಂದು ಇತೆಂದು ಕುಲೆ ಆನು ಕುಲೆ ಪೊಣ್ಣು ಕುಲೆನಾ? ಪೊಣ್ಣು. ಎಂಕಲ್ನ ಪೊಣ್ಣು ಕುಲೆ. ಪೊಣ್ಣು ಕುಲೆ. ಪೊಣ್ಣು ಕುಲೆ. 24 ವರ್ಷ ಆಂಡ್. ಇರುವತ್ತ ನಾಲ್ ನಾಲ್ ವರ್ಷ ನಾಲ್. ಕರಿಂಡು, 24. 24 ಅತ್ತ? 24 25 ತುಳೈಡ್. 25 ತಗೊಂಡ ಅಲ್ಲಿ ಸೈನಾಗ ಏತ ಪ್ರಾಯಲಿಗೆ? ಸೈನಗ ಸಾಧಾರಣ 14 ವರ್ಷ ಆಂಡ್. 14 ಹಾ ಸರಿ ಅಂದ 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 ಅಂದ. ಇತ್ತೆ ನಿಕ್ಲು ಪಣ್ಣಗ ಎಂಕ್ಲು ಒಂಚೂರು ದೆತ್ತ ಬಗ್ಗೆ ಪಾತೆರ್ ಕಂದಪಡು. ಇಂದು ನಿಕ್ಲ ಬರಿಯೋ ಬಲ್ಲೆ. ಎಂಕ್ಲ ಪಡ್ಡೆ ಕಡಲ ಬರಿ. ದಾಯಿ ಐತೆ ಎದುರು ಪೊಯ್ಯಜ್ಜ ಐತಲ್ಲ ಫಾನ ಪೊಯ್ಯದ ಬರಿ ಇಂದು. ಬರೀಕೆ ಎನ್ನತ ಕಡಲ ಬರಿ ಇಂದು ಪಡ್ಡೆ. ಕಡಲ ಬರಿ ಬಂದ ಅಂಚ ಹತ್ತು ಮಾರೆ. ಬೊಕ? ಅವು ಜಾತಿ ಕಟ್ಟು ಪುರಪ್ಪು ಬರಿ ಅಂಚ ಪುರ ಒಂಜಿ ನೆಟ್ಟು ಓ ಬರ್ಪುಂಡು. ಎಂಕಲ್ನ ಜಾತಿದ ಬರಿ. ಇರಗಿತ್ತ ಎನ್ನ ಬೋಡ ಎನ್ನ ಬುಡಿಯತ್ತಿನವ. ಛೆ ಎಂಕಿತ್ತೆ ನಿಕ್ಲಿ ನಿಕ್ಲ ಬರಿಯೋ ಉಂದಾಂಡ ಅಂಡ ಆತಿ. ಬರಿ ಎಂಕಲ ಸುಂದರಣ್ಣ ಬರಿ. ಸುಂದರಣ್ಣ. ಸುಂದರಣ್ಣ ಚೆಕ್ ಸುಂದರಣ್ಣ ಎತ್ತಿ. ಬೊಕ? ಕುಂದರಣ್ಣ ಬರಿ. ಕುಂದರ್. ಕುಂದರಣ್ಣ. ವಾ ಕುಂದರ್? ಗಣೇಶ್ ಕುಂದರ್ ಕುಂದರತ್ತಿ ಕುಂದರಣ್ಣ ಬರಿ ಉಂಡವು. ಆ ಕುಂದರಣ್ಣ ಬರಿ. ಹಾ. ಆ ಕುಂದರಣ್ಣ ಬರಿ ನಿಕಲ್ ನಾವು. ಈ ಎಂಕಲ್ನ ಪೆರ್ಗಣ್ಣ ಬರಿ. ಪೆರ್ಗಣ್ಣ ಬರಿ ಇತ್ತೆ ಒಂಜಿ ಸಮಸ್ಯೆ ಉಂಡ ಯಾನ್ ಯಾನ್ಲ ಇತ್ತೆ ಕೆಲವು ಎಂಕ್ಲ ಬಾರಿ ಸಮಸ್ಯೆಲಿತ್ತ ಯಾನ್ಲಂದೇನೆ ನಾಡೊಂದಿತ್ತೆ ಬಹುಶಃ ಎನ್ನ ಕುಟುಂಬದ ದೈವನೇ ನಿಕ್ಲೆ ನೀಡಿ ಕಣ ತಿನ್ನದಣ್ಣ ಎನನ ದೈವ ಕೊಣತ್ತನತ್ತು ಎನ ನಿಂಬೆ ಪಂತೆ ಮುರಣಿ ಆನಿ ಒಂಜಿ ಬರೋಡಿ ಇನಿ ಒಂಜಿ ಬರೋಡಿ ಬಂತೆ ಅಂಚತ್ ಯಾನ್ ಎನ್ನಿನವು ದಯನಂಡ ಯಾನ್ ಏತ್ ಬಂಗ ಬರ್ತದೆ ಏತ್ ದೈವದ ಬುಲ್ತದೆ ಎಂಕೆ ಗೊತ್ತು ಎಂಕ್ಲ ಒಂಜಿ ಆನ ಮಗಿ ಇತ್ತನೆ ಆಯೆಲ್ಲ ಈ ಲೋಕನು ಬುಡ್ದ ಆ ಲೋಕ ಪೋಯೆ ದಾನ ಆಯ್ ಇಂಚನೆ ಗಾಡಿಟ್ ಪೋಪುನ ಇಪ್ ಜೋಕ್ಲೆ ಪಂಡ ಅರ್ಥ ಆಪುಜಿ ಏತ್ ವರ್ಷ ಅನ್ಬೋದು ಐತಿ ದಾಂಡಿ ಇತ್ತೆ ಒಂಜಿ ಏಳೆನ್ ವರ್ಷ ಅಂಡ್ ಆಂಡ ಇತ್ತೆ ಎಂಕ ಅವ್ವತ್ತಾಪುನಿ ಇತ್ತೆ ಎನ್ನ ಕಣ್ಣ ನಿತ್ತುದು ಆರಾನ್ಲ ದೆಂಡು ಮಲ್ತುದೇರು ಆರು ಆರ್ ಐತೆ ಬೆರಿಕ್ ಒಂಜಿ ರಡ್ಡು ವರ್ಷ ಕಾರಿನ ಕಾರ್ಲ ಬೋತಿ ಆರೆಂಚ ತೀರ್ನ ಓರು ಆರು ಒಂದು ಮರ ಕಡ್ಪೆರೆ ಗೆಲ್ಲು ಗಡ್ಪನಾಗ ಜಾಡ್ದು ಗೆಲ್ಲು ಬುಡ್ದ ನಿಖಲ್ನ ಅವೇ ಕುಟುಂಬಕ್ಕೂ ದಾದನ ಒಂಜಿ ಇನ್ನೊಂದು ತುಲಿ ಪೂರ ಮಜೆ ಗಾಡಿಡ್ ಬುಡ್ದು ಸೈತ ಅಮ್ಮೆ ಮರಡ್ದು ಬುಡ್ದು ಅಪಮೃತ್ಯು. ಅಪಮೃತ್ಯು ದಾದನ ಒಂಜಿ ದೋಷ ಇಪ್ಪಡು ಬಹುಶಃ ದೋಸದ ಪನ್ನೀರ್ ಬತ್ತನೆ ಎಂಕ್ ಒಂಜಿ ಪೊದ್ದು ಮಲ್ಪುಲೆ ಮಲ್ಪಗ ಮಾರೆ ಅಂಚ ದೇವರ ದೈತ ಬೊಕ ಐಕ್ ಬೋಡನ್ನು ಪರಿಹಾರ ಪುರ ಮಲ್ತ ಆಂಡ ಸಮಸ್ಯೆ ದಾದ ಬಂಡಿ ಇತ್ತೆ ನಿಖಲು ಸಾವು ಮಲ್ತೀನಿ ಸಾವು ಬರ್ಡಿ ತೊಂದರೆ ಇಜ್ಜಿ ಮಾತ ಮಾತೆರೆಗಳ ಚಟಂಬಡೆ ಬರ್ತಿ ಕೊಡ್ತ ಆಂಡ ಮೂಲು ಸಮಸ್ಯೆ ದಾದಗೆಂಡ ಎನ್ನ ಮಗಕ್ಕಿತ್ತೆ ತೀರುಬೈನಾಗ ಆಗ ಪ್ರಾಯ ಬತ್ತಿ ಕೊಂಚ ಮದಿಮೆ ಮಲ್ಪೊಡು ತೋಜಿದನು ತೋಜಿದನ್ ಅಂದೆ ಪೊಣ್ಣು ಕುಳೆ ತಿಕ್ಕೊಡತ್ತ ಯಾನ್ಲಂದೇನೆ ಇಂತ ಮಾರೆ ಉಂದೊಂಜಿ ಮಲ್ಪಲೆ ಉಂದೊಂಜಿ ಮಲ್ಪಲೆ ಎಂಚಿನ ಮದಿಮೆದವಳು ಕಜಿಪೋ ಮಲ್ಪುನ ಯಾನ್ ಈರ್ಡೊಂಜಿ ಯಾನ್ ಇಂದೊಂಜಿ ದಾಯ ಉಂಡ ನಮ್ಮ ಬಾಯಿ ಬಿಡ್ತು ಕೆಲವು ವಿಷಯ ಕೇನೋಡಾಪುಂಡು ಇತ್ತೆ ಒಂಜಿ ಆಪುಂಡ ನಮ್ಮ ಇತ್ತೆ ಮೂಲಿಂದ ಒಂಜಿ ಪಾಪು ವಾಂಡ ದಾನೆ ಪಾಪು ಮುಲ್ಪದಾಯ ಪಾಪು ವಾಡ್ನಿ ಮುಲ್ಪ ಪಾಪು ವಾಡ್ರ ಸಾಧಿ ಅಂಚತ್ತೆ ಸಂಬಂಧ ಅಲ್ಪುಗಂದು ಈರ್ಲ ಹೊರರ ಬಾತೆ ನಿಕ್ ದಾನೆ ಇಂತ ಮಾರೆ ಇಂಚ ಕಪ್ಪುಗೆ ಕಪ್ಪ ಬುಲ್ದಕೆನ್ನೆ ಕಪ್ಪು ಬಲ್ದು ದಾಯ ಮಾರೆ ನಿಕ್ ಆಂಡಲ ಅಂಚೆ ಇಂಚೆ ಮಗಲ್ ಲೆಕ್ಕ ಬಣ್ಣ ಉಂಡ ಮಾರೆ ಆಂಡಲ ಆಳು ಒತ್ತು ನೋಡ್ಚ ಅಂಚೆ ಆಳೆ ಅಂಚೆ. ಇಂದು ಈರ್ನ ಮಗಿ ಸೈನಾಗ ಏತು ವರ್ಷ ಆಗ ಆಗಿತ್ತು ಒಟ್ಟು ಪ್ರಾಯ ಇನ್ನಿತ ಅವೇ ಒಂದು 24 ಬಣ್ಣ ಬೇಗಿತ್ತು 22 ವರ್ಷ ಆಪಡಾತಿ ಅವ್ರ ಅಡ್ಡ ವರ್ಷ ಪೊಣ್ಣು ಮಲ್ಲೆತ್ತಿನ ದಾಳಾಪು ಅವು ದಾಳಾಪು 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 ಅವು ನಿಕ್ಕೆಂಚ ಗೊತ್ತಿ ಅವು ಏತು ಜನ ಜೇರು ಪೊಣ್ಣು ಮಲ್ಲ ಪೊಣ್ಣು ಮದಿ ಮೇಲೆ ಉದಾರ್ ಮಲ್ತನ ತೊಂದರೆ ಅವು ತೊಂದರೆ ಅವ್ವ ಕುಲೆತ್ತ ಮದಿ ಮೇತ್ತ ಐಕು ತೊಂದರೆ ಗುರುಕರ್ರೆ ಈರೊಂಜಿ ದೇವರು ಬತ್ತಲೆಕ ಬತ್ತಾರೆ ಇನ್ನೊಂಜಿ ಈರೇ ಉಂತುದು ನಡಪಾವಡು ದೇವಂಡ ಎಂಕೆಂಚಲ ಎನ್ನ ಕಂಡ ನೆಂಚಲ ಇಜ್ಜೇರು ಅಂದು ನನ್ನ ಈರೇ ಎಂದೆ ನಡಪ ದಯಂದಂಡ ಒಂಜಿ ಏರಲ್ಲ ಎದುರು ಪೋದು ಒಂಜಿ ಕಂಡ ನಿಂತಿದ್ದೀರಿ ಈರೊಂಜಿ ಹೆಚ್ಚಿನ ಈ ಕುಡಬಡೆ ಕೈ ಪತ್ತಾವುನ ಈರೊಂಜಿ ಈರೊಂಜಿ ಆಂಡ್ ಒಂಜಿ ಫಲಾಯಣ ಜಾಗೆಡ್ ಉಂಟದು ಯಾನಿತ್ತ ಆಗ್ಲ ಪಂಡದಾತನು ಆಯನ ಪರವಾದ ಬೈದಿನಿ ಯಾನೆ ಇರೆಲ್ನ ತೂಣಗ ಒಂಜಿ ಏರ್ಲ ಇಜ್ಜನ್ನಾರು ಮಲ್ಲೆ ಜೀರೆಗೆ ಒಂಜಿ ಫಲಾಯ ಲೆಕ್ಕ ಯಾನ್ ಜೀವಡಿತ್ತ ನಂಗನೆ ಮದಿಮೆ ಪೋತಿನ ಕಮ್ಮಿ ನನ್ನ ಕುಳಿತ್ತ ಮದಿಮೆ ಇಂಚ ತಾನೆ ದಾಯ್ತ ನಿಂಗೆ ಗೊತ್ತು ಜತಿ ಆವ್. ಒಂಜಿ ನಡಪ ಅವ್ನು ನಿಕಲ್ ದಾಲ ಮಂಡೆ ಚಾಲ್ ಇತ್ತೆ ಎಂಕ್ಲು ತುಲಿ ಯಾನ್ ಪೊರ್ಲುತ್ತಿ ಗಟ್ಟಿ ಮುಟ್ಟದ ಜವನಿ ಕಪ್ಪ ಬುಲ್ದ ಕಪ್ಪ ಬುಲ್ದ ಬೊಲ್ಲೆನೆ ಬೊಲ್ಲೆನೆ ಪೊರ್ಲುದೆ ಕಪ್ಪ ಅವಡು ಬೊಲ್ದ ಅವಡು ದಾಯ ಮಾರೆ ನಿಕ್ ಆಂಡಲ ನಿಕ್ಕ ಕುಲೆ ತುವರ ದಿಕ್ಕುಲೆ ಕುಲೆ ಕುಲೆ ಬೇಜಾರ ಬಲ್ಯ ತನ್ನ ಮಗಲ್ ಎನ್ನ ತೀರ ಅಂಚ ಬಾತೆರ್ ಮಗಲ್ ನೀನಡ ಬತ್ತ ಪನ್ಪೊಲೆ ಎನ್ನ ಕಣ್ಣನಿ ಕಪ್ಪು ಅಂಚ ತಾಂಡಲ ಐಕುಲೆ ಗೊಂಜಿ ಎಂಕ್ಲೆನ್ ದಾಲ ಕೇನ ನಮ್ಮಿ ಒಂಜಿ ಮದಿಮೆ ಅಲ್ತೆ ನಾವು ಎನ್ನೆರಲ್ಲಿ ಅತಿ ಗುರುಕರ್ರೆ ಬೊಕ್ಕ ಬೇಜಾರಪ್ಪ ಜೈಕುಲ ಇತ್ತೆ ಮದಿಮೆ ದೆಪ್ಪುಣಿ ಏರಿ ಎಂಕ್ಲೋಣ ಹಾಕಲ ಮದಿಮೆ ದೆಪ್ಪುನ ಲೆಕ್ಕ ಅವು ಕುಲೆತ್ತ ಕುಲೆ ಮದಿಮೆದ ಒಣಸ್ತ ಅರ್ಧ ಖರ್ಚು ಇರ್ ಕೊರ್ನಾಂಡು ಒಣಸ್ತ ಅರ್ಧ ಯಾನ್ ದಾಯ ಬೊಕ್ಕ ಮೂಲು ಪೂರ ನಿಕಲ್ ನಿಕಲೆ ನಿಗಂಟು ಅನ್ಪುನಂಡ ಕುಲೆತ್ತ ಮದಿಮೆ ಆನ ಕೊಡಿದ ಕುಲ್ ದೆಪ್ಪುನ ಕ್ರಮ ಆನ ಕೊಡಿ ಅಂಡ ಅಕ್ಕಿದೆ ಪಡ್ ಪುಂಜು ಅಂಚತ್ತೆ ಇತ್ತೆ ಎಂಕ್ಲಿಗೆ ಆನ ಕೊಡಿ ಆನಾರ್ನತ ಅಂದು ನಿಕುಲ್ ದೆಪ್ಪೊಡು ಇತ್ತೆ ದಲ ಬದಿ ಬಂಗಾರ ದೇಶ ದಲ ಬದಿ ಬಡೆ ಒಂಜಿ ಬದಿ ಬೋಡೆ ಇಂಚಿ ನಾ ಕೊರೋಡೆ ಎಂಕ್ ಯಾನು ಕೊರಿಯರಿ ಯಾನು ಅಂದು ಬದಿ ಬೋಡ ಅತ್ ಮುಳು ಖರ್ಚು ಉಂಡತ್ತ ಅಂಚತ್ತ ಬದಿ ಬೋಡ ಅನ್ನಕಿ ಇತ್ತ ಬದಿ ಮಾತ ದೆತೊಂಜೇರಕ್ಕೆ ಬದಿ ಮಾತ ದೆತೊಂಜೇರು ಅತ್ ಅಂಚದಲ್ಲ ಪಾಯಂಗ್ ಗೊತ್ತು ಜಿ ಬಕ ಅತ್ತತೆ ತೊಣ್ಣ ಕ್ರಮ ಉಂಡು ಬೊರ್ಚಿ ಪೊನ್ನಾಗ ಬೋಡ ಐನಂಚಿತ್ತನ ತುತ್ತೈತನ ಬದಿ ಪದ್ದಾಯಿ ಬೊರ್ಚಿ, ಬಂಗಾರ ಬಂಗಾರ ಅಂತ ಪಾಡ್ಗ. ಬಂಗಾರ ಪಾಡ ಹಾ ಬಂಗಾರ ಅಂತೆ ಪಾಡೆ ಅವು ಬಂಗಾರ ನಿಕ್ಲೆ ಪಾಡು ಏತು ಪಾಡ್ಬಾರು ಬಂಗಾರ ಏತ್ ಪಾಡೋಡು ಏತು ಪಾಡ್ಬಾ ಏತ್ ಏತು ಉಂಡು ನಿನ್ನಡ ಏತ್ ಬಂಡಲ ಕುಲಿಕ್ ತೋಜ್ಜತಿ ಚೆಕ್ ಆಗ ಅವು ಬೊರ್ಚನ್ನ ಪೂರ ಬೇಗ ಕೇಂಡು ಕುಡ ಆನ ಕಪ್ಪ ಬಲ್ದಾಗೇನು ಬಾ ಮಾರ್ಲಾ ಇಪಾಡು ಒಂದು ಪದ್ದೈ ಬಂಗಾರು ಪೊನ್ನನ ಕೋಡಿದಕ್ಕಲು ಕೊನರು. ಇತ್ತೆ ನಮ್ಮ ಮದಿಮೆ ಇತ್ತೆ ಎಂಕಲ್ ತಂದು ತಿಕ್ಕನ ಒಂಜಿ ಕುಸಿಟಿ ಅಂತ ದಾತ ಬಾತ ಎಂಕಲ್ ಅಂದಾಜ ಒಂಜಿ ಎಂಕಿತ ಎನ್ನ ಕುಟುಂಬದಾಗಲೇ ಮತ್ತೊಂಜಿ ಹೇಳಿಕೆ ಕೊರೊಚ್ಚೆ. ಹೇಳಿಕೆ ಬಂದ ಕುಟುಂಬದಕ್ಲೆ ಮಾತೆರೆಗೆ ಪನ್ನೊಡು ಇಜ್ಜಿ. ಅಂಚಾತ ನಂಗೆ ಬಂಡಿ ಇತ್ತೆ ಕೈಟ್ಗಾರ ಡಾಪುನೆಗ್ ಯಾನು ಬಂದ್ಪುಣ ಒಂಜಿ 4 ತಿಂಗಳು ಕರಿಯಾಡು ಮರಿಯಲ್ಲ ಕರಿ ಬುಕ್ಕನೆ ಮಲ್ಪುಕಣ. ಪೊಂಜೋ ಎಂಚಿನ ಪಾತ ಅತ್ತದ್ದು ಸರಿ ಯಾರು ಬಣ್ಣ ಮಾದೆ ಮರಿಯಲೋಡಂಡ ಚಂಡಿ ಆಂಡ ಕುಲೆಕ್ಕುಲು ಬುಕ್ಕ. ಓ ದೇವರೇ, ಈ ಮಂಗನ ದಾಯ ಎನ್ನೊಟ್ಟಿಗೆ ಬಿಡ್ತಾರಪ್ಪ. ಆ ಯಾನ ಆ ದೇವರಿಗೆ ನೆರ್ಪುಣ ದಾಯ ಏನನು ಇಂಚಿನ ಒಂಜಿ ಮೂಢಾತ್ಮಗ್ ಇಂಚಿನ ಒಂಜಿ ನಿಕೃಷ್ಟಾಗ್ ಒಂಜಿ ಒಂದು ಮಲ್ತು ಕೊರಿಯಾರ ಎಂಕ್ ಆಂಡಲ ಅತ್ತ ಕುಲೆ ಚಂಡಿ ಅಪ್ಪಣ ಎಂಚಿನ ಮರಿಯಲೋಡು ಮದಿಮೆಂಡ ಅಣ್ಣ ಪನ್ನತೇನೆ. ಆಟಿ ತಿಂಗೊಳ್ದೆ ಮಾರ ಕುಲೆಕ್ಲೆ ಮದ್ಮೆ ಅಪ್ಪಣ. ಕೊರಿಕರ್ರೆ ಏನಂಟ ಮಂಡೆ ಹೆಚ್ಚೆದ್ದಿ ಏನಂಟ ಕೊಡೆ ಉಂಡು ಆಯ್ತು ಇದು ಮೊನಕ ಆನಿ ಬೊಕ ನೆಂಪುಗ ಬೊಡ್ಚಿನ ಅದ್ದೆತ್ತೀನಿ. ಎಂಚಿನ ಒಂಜಿ ಕ್ಷುಲ್ಲಕ ಮಾನವೀರ್ ಮಾರೆ ರಡ್ಡು ಜನ ಚಿಕ್ ನೆಕ್ಲೆನು ಕೊನದು ಓಲನ್ನ ದಕ್ಕಗ ಅಂದ ಮಂಡ ಸುದೇಲೆ ಜತ ಮುಳು ಮುಟ್ಟೋಡು. ಆಟಿ ತಿಂಗೊಳ್ಡೆ ಕುಲೆಕ್ಲೆಗೆ ಮದ್ಮೆ ಆಪಣ ಅವ ಆಟಿ ತಿಂಗೊಳ್ಡು ಮಾತ್ರ ಕುಲೆಕ್ಲೆ ಮದ್ಮೆ ಆಪಣ ಬೊಕ್ಕ ಮರ್ಯಾಲ ಕರಿ ಬೊಕ್ಕ ಎಂಜಿನ ಮರ್ಯಾಲ ಕರಿ ಬೊಕ್ಕ ಅಂಚಾಪಣ ಐಕ ದಿನ ಎಪ್ಪ ದಿನ ಎಪ್ಪ ಅಂದ ನಿಕ್ಕಲು ನನ್ನ ದಿನ ತೂಪುಣ ಬಡ್ಚಿ ಯಾನ ಪನ್ಪೆ ಇತ್ತೆ ಇತ್ತೆ ಈ ಎಲ್ ಗುರುಕರ್ರೆ ನಮ್ಮ ಮದಿಮೆ ಗಂಟು ಬಲ್ತನ ಬಂಡ ಜಿಜ್ಜಿ ಒಯ್ತನಾಗ್ಲಿಗೆ ಆಯ್ಲೆ ಕೊನೆ ಆವಡ್ಚು ಒಂಜಿ ಕ್ರಮ ಅವು ಪುರಂಚನೆ ಇತ್ತೆ ಆವಡು. ನಮ್ಮ ಕುಂಟು ಓಲ್ದೆಪ್ಪುಗ ಕುಂಟು ಬೆಂದಿಡ್ದೆಪ್ಪುಗ. ಅಯ್ಯೋ ದೇವರೇ ಸರ್ ಕುಂಟು ಅಲ್ಪ ದೆಪ್ಪುನೆ ಅಂದೆ ಬೇತೆ ಪಾಡ್ನೆ. ಪೋಲಿ ಪೋಲಿ ನಿಕ್ಕಲು ರಡ್ಡು ಜನ ಪೋದು ಬಾಲಿ ಪೋಲಿ ಎಂಚಿನ ಪಾತೆರ್ನ ರಕ್ಕೆ ಕೇಂಡೇರು ಕುಂಟು ಬಂದ ತುತ್ತಾಯ್ತ ಮದ್ಮೆ ಆದ್ಮೇಲೆ ತುತ್ತಾಯ್ತ ಓಲ್ದೆಪ್ಪುನ ಅಂದ್ಕೆ ಜೌಲಿ ಹಾ ಜೌಲಿ ಅಲ್ಪ ದೆಪ್ಪುನೆ. ನಮ್ಮ ಬೇರೆ ಇತ್ತೆ ಎಂಕ್ ದಾಯತೆ ಉಂಟ ಎಂಕ್ ಬೇರೆ ಸಂಜೆ ಸೆಟ್ರು ಅಂತ ಸಂಬಂಧ ಊರು. ಸಂಜೆ ಸೆಟ್ನ ಬಡ್ಚಿ ಸಂಜೆ ಸೆಟ್ನ ಬಡ್ಚಿ ಸಂಜೆ ಸೆಟ್ನ ಬಡ್ಚಿ ಹಾವು ಸಂಜೆ ಸೆಟ್ರು ಬಡ್ಚಿ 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 ಸಂಜೆ ಅವು ಇರ್ನ ಆನಗಾವು ಎನ್ನ ಪೊನ್ನಗ ಆಪಿಚಿ ಸಂಜೆ ಸೆಟ್ರು ಮುಂಡು ತುತ್ತುನತ್ತೆ ಎನ್ನ ಪೊಣ್ಣು ಸೀರೆ ತುತ್ತೊಡ್ಚಿ ಸಂಜೆ ಸೆಟ್ರು ನಾವು ಚಿರಬಾರೆ ನಿಕ್ಕುಲು ಕುಲೆಕ್ಕಲ್ಲ ಮದಿಮ್ಮೆಗೆ ಈ ನಮ್ಮನೆ ಮಂಡೆ ತಿನ್ಪರ್ ಮಾರೆ ಒಲ್ಲ ನರಮ್ಮನೇನ ಮದ್ಮೆ ಆತುಂಡ ಏನನ್ ಪರ್ತೆ ತಿಂತುವರ್ ಮರ್ಲೇರೆ ಕುಲೆಕ್ಲೆಗ್ ಒವ್ಲ ಆಪುಂಡ್ಯ ಸಂಜೆ ಸೆಟ್ರನ ಮುಂಡುನು ಕುಲೆಕ್ಕ ತುತ್ತಾರ ಆಪುಂಡ. ಅಂಚತ್ತೆ ಆರು ಸಂಜೆ ಎಚ್ಚಿನ ಮಾತು. ಯಾನೆ ಪಂಡ ಎಂಕ್ಲೆ ಕಾರ್ಯಕ್ರಮ ಅವ್ವ ಅಪ್ಪನಾರಿಗೆ ಪನ್ ಪಂಚ ತುತ್ತ ಇತ್ತದ ವ್ಯವಸ್ಥೆ ಪುರ ಅಲ್ತೆ ದೆಪ್ಪುಗ ಅಂದ್. ಓ ಅಲ್ಲ ನಿಕ್ಲೆಗ್ ಓವು ಪೇಂಟೆ ಮುಟ್ಟ ಎಂಕ್ಲೆ ಅವ್ವಿ ಅವೇ ಮುಟ್ಟ ಮುಟ್ಟ. ನಿಕ್ಕಲು ಅಲ್ಪ ದೆಪ್ಪಲೆ ನಿಕ್ಕೋ ಮುಟ್ಟ ಎಂಕ ಆಪೇಗ ಮುಟ್ಟ ಆಪೇಗ ಮುಟ್ಟ ಅಲ್ಪ ಕೊಂಕಣಿ ಅಂದ್ ಏನಪ್ಪಗ ಎನ್ನ ಬುಡೆದಿಗ್ಲ ಒಂಜಿ ಸೀರೆ ತೊನ್ವೆ ಈರ್ಲ ಇರ್ನ ಯಜಮಾನ್ರಿಗ್ಲ ಒಂಜಿ ಯಜಮಾನ್ರು ತೀರ್ಬೋತೀರಿ ತೀರ್ಪೊನ್ನೆ ಎನ್ನ ಬುಡೆದಿಲ್ಲ ತೀರ್ಬೋದು ಕುಲೆಕ್ಕುಲ್ನ ಮದಿಮೆ ತಕಲ್ ಬರೆಯರ ಅಕ್ಕಲ್ಲ ಕುಲೆಕ್ಕುಲ್ಲ ದಿಚ್ಚೇರ ಬುಕ್ಕ ಬಣ್ಣ ಅಕ್ಕಲೆ ಒಂಜಿ ಅವೇ ಆರಿಗೆ ಯಜಮಾನ್ರು ಇರ್ನ ಕುಟುಂಬ ಇರ್ಲ ಎಲ್ಲ ಕುಟುಂಬದ ಕುಲ್ ನಿಖಿಲ ಮದ್ಮೆ ಇದ್ದ ತಾನು ಮಲ್ಪವನರ್ ಇರತ್ತ ಅಪ್ಪಗೊಲ್ಲ ಬತ್ತೇರ್ ನಕ್ಲೆ ಒಂಜಿ ಮರ್ಯಾದೆ ಕೊರ್ಜೇರ್ ನನ್ನ ತೆಲ್ಲೆ ಬೇಜಾರ. ಎನ್ನ ಯಜಮಾನ್ರನ ಅಂದು ತುತ್ತ ಇತ್ತದ ಅವು ಇಂಚ ಅಗೆಯಲ್ಲ ಅಂದೆತ್ತೆನ್ ತುತ್ತು ನಾನು ಆರು ಅಗೆಯಲ್ಲ. ಬೊಕ್ಕ ಇಂಚ ಸಾಲು ಮತ ಬಾಡ್ವೇರ ಅವು ಎನ್ನೆ ಎನ್ನ ಕಾರ್ ಅಗೆಯಲ್ಲನ ಅರು ಕಾರ್ದ ಕಾರ್ ಅಗೆಯಲ್ಲ ಪೇರ, ಆನೆನ ಅಗೆಯಲ್ಲ ಆವ್ ಆವ್ ಎಂಕವು ನಿಖಿಲ್ ಪಣ್ಣವು ಕಾರ್ ಆವ್ ಈರ್ ದಾಲ ಪೋಡಿ ಹೊಡ್ಚಿ ಯಾನೇ ಅಲ್ಪ ಅಂಗಡ್ಡು ಜೌಳಿದ ಅಂಗಡ್ಡು ಕುಲ್ಲುದು ಕಾರ್ ಅಗೇಲ ಮಲ್ತದ್ದು ಕೊನರ್ಪೆ ಪೋಲಿ. ಅರಿಪುಡ ಇದು ಈತ ಮತ ಬಂದ್ಮೆ ಇಚ್ಚಾಕೆ ಆಕೆ ಇರ್ ಗಾಡಿ ಬಿಡಿ ಅನ್ಬಿಡಿ ಜಂಕ್ಲ ಬೋಡೈನ ಮತ್ತೆ ಬತ್ತೊಂಬರ್ಪ ಬುಕ್ಕ ಅವು ಲೆಕ್ಕೋಡು ನಮ್ಮ ಪತ್ತ ಉಂಡಾಂಡು ಅವೇ ಒಣಸ್ತಾ ಇತ್ತನಂತ ಮಾತ ಅವು ನಮ್ಮ ಬುಕ್ಕ ಲೆಕ್ಕ ಅನ್ಪುಗ. ಇತ್ತೆ ಅವು ಕಲ್ಯಾಣ ಮಂಟಪ ಒಳ ಬೇತ ನಾಟೋಡ. ಕಲ್ಯಾಣ ಕಲ್ಯಾಣ ಮಂಟಪಡತ್ತೆ ಆನನ ಇಲ್ಲಲೆ ಮದಿಮೆ ಆಪಣ ಕ್ರಮ. ಇಲ್ಲ ಅಲ್ಲಿ ಅವು ಗುರಿಕಾರ್ ಎಂಕ ಕುಳಿತ ಮದಿಮೆ ದಿವಸ ಗೊತ್ತು ಜನ. ಯಾನ್ ಯಾನ್ ಪನ್ಪೆ ಅಂಡ ನಿಕಲು ಪಂಡ್ರನೆ ಬುಡು ಪೂಜಾರತ್ತೆ ನಾನು ಅವೇ ಇಂಕ ಸಮಸ್ಯೆ ಆಯ್ನಿತ್ತೆ ಒಂದು ಮದಿಮೆದ ಮತ್ತೆ ಈ ಪೊರ್ತುಗ ಆರಿತ್ತದು ಎಲ್ಲಿ ಮಂಡೆ ಹೆಚ್ಚಿತ್ತು. ಅತ ಆರು ಜನ ತೊಂದರೆ ಜನ ಬೇರೆ ಉಳ್ಳೇರತ್ತ ಉಂಟು ಹುಡುಕಾರೆ ಹುಡುಕಾರೆ ಪೋಯ್ದ್ರಾಡಿ ಆರು ಲಜ್ಜೇರಿಗೆ ಈರ್ಲ ಪೋಯಾರ ನೆಂಚ ಉಂಟುಲಿ ಬೇರೆ ಉಳ್ಳೇರಿ ಈರ್ ಗಾಡಿ ಬಿಡಿ ಮಲ್ಪೊಡಿ ಈ ಪೊಂಜವು ಪೋದ ಅರೇನೆಲೆ ತಾರ ಬೊಡ್ಚಿ ಬೊಡ್ಚಿ ಈರು ಏರುತ್ತೆ ಅಲ್ಲಿ ಅನ್ನ ಲೆಕ್ಕ. ಈರೊಂಜಿ ಒಂದು ನಡಪ ಈ ಅಂಗಾರ ಪೂಜಿ ಬರ್ಪಣ ಅಂಗಾರ ಹೌದಾ? ಒಂಜಿ ಅಂಗಾರ ಎಲ್ಲೆನತ್ತೆ ಅದು ಎಂಕ್ ಪುರ್ಸೊತ್ತುಂಡು ದಾಲ್ ತೊಂದರೆ ಜನ. ನಿಕ್ಲೆಗ ಪುರ್ಸೊತ್ತು ನನ್ನ ಎಂಕ್ಲೆ ನನ್ನ ಊರು ಪೋದು ಅಲ್ಪರ್ದ ಮ್ಯಾನಪುರ ದಿಬ್ಬನಪುರ ದೆತ್ತೊಂದು ಬರುಚ. ಮತ್ತೆ ಎನ್ನಲಿತ್ತ ಕುಟುಂಬದಾಗ್ಲೇ ಒಂಜಿ ಮುಖ್ಯ ಮುಖ್ಯದಾಗ್ಲೇ ಒಂಜಿ ಪನೋಡತಿ ಒಂಜಿ ಹತ್ತು ಇಲ್ಲಡೆ ಅಲ್ಲ ಪಣಂದ ಅಪ್ಪಣ ಅವ ಆನಗ ಒಂಚೂರು ತಡಾವು ಅಂಚಾದ ಬರ್ಪೆ ಅಂಗಾರ ದೀಕ ಬರ್ಪೆಂಗೆರೆ ಕುಲೆ ಕುಲೆಗ ಆವತ್ತ ಎನ್ನ ಅಂಗಾರೇನೆ ಮಾರೆ ಕುಲೆಕ್ಲೆ ಮದ್ಮೆ ಅಲ್ಪಣ ಮಗಳೊಲ್ಲದಲ ಪುಜಿ ಪುಜಿ ಬಂಡಲ್ದ ಅಂಚದಲ್ಲಪ್ಪ ಅಂದತ ಕುಲೆಕ್ಲೆ ಗಚ್ಚದ ಅಲ್ಲ ಇಜ್ಜಿ ಮಾರೆ. ಅವು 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 ಅಪ್ಪಗ ಬರ್ಪಿ ಅಂಗಾರಡಿ ಅವು ಅವು ಅಪ್ಪಗ ಹ್ಮ್. ಈ ದಾಯಿ ಹೇಳಿ ಕೆರ್ಪ ಮಾಡು ಬಡಿ ಇಪ್ಪತ್ತುಳ್ಳೋಡು ಕುಲೆಕ್ಲೆ ಮದುವೆ ಅಪ್ಪಣ ಬಿಟ್ಟ ಪಾತೆರೆ ನಾನು ಆ ಜೌಟಿಲ್ಲ. ಪೋಯ್ ನಮ್ಮ ಆಂದ್ ಬುಲಿಪೆರಿ ದಾಯ ಬುಲಿಪು ಬುಲಿಪುಡ ಯಾನ್ ನನ್ನ ಕುಲೆ ಪೆತ್ತ ಅಂದು ಇನ್ನೆಲ್ಲ ಕುಟುಂಬ ಡೇರ್ಲ ತೀರುವತೇರ ವಿಜಯ್ ಅವತ್ತು ಎಲ್ಲ ಅಂಗಾರ ಮದಿಮೆ ಆಂಡ ಇತ್ತೆ ಮದಿಮೆದ ನಿಘಂಟಾಯಿನ ಲೆಕ್ಕೊಡು ಬಚ್ಚಿರ ಬಜ್ಜೆ ಪಗತ್ತೊಂಡ್ರಂಡು ಉಂಡು ಏನೇಟು ಉಂಡು ಪಗ ಪಗ ನಿಕ್ಕಲ್ ನಿಕ್ಕಲು ಪಗತ್ತೊಂಡು ಅವು ಎಂಕ್ಲು ಮೂಲತ್ತತೆ ಯಾರನ್ನ ಇಲ್ಲಲ್ಲ ಅವು ಅಂದು ಆನ ಇಲ್ಲ ಅಲ್ಪ ಪಗಪ್ಪೊಂಡ್ರುಂಡು ಇತ್ತೆ ಬೊಕ್ಕ ಬಜ್ಜೈ ಪಗ ಬೋಡ ಬಜ್ಜೈ ಪಗ ಪೆರ್ನ ಬಚ್ಚಿರೆಲ್ಲ ಇಪ್ಪಡ ಮಾರ ಐತೆ ಪಗ ಪೆರ ಹಾ ಬೊಕ್ಕ ಖಾಲಿ ಬಜ್ಜೈ ಪಗತ್ತು ದಾದ ಅಲ್ಪ ದಾಲ ಮಲ್ಪ ರಾಪುಜಿ ಈ ಗಡಿ ನೆನಪೇರಲ್ಲೇ ಗುರ್ಕರ್ ಮಾತ ಬದಲ್ತು ಹೊರ್ಪೇರು ಅವ ಯಾನ್ ಉಲ್ಲತ್ತ ಯಾನ್ ಎಂಕ ಅವ್ವೇ ಬೇಳೆ ಬಜ್ಜೈ ಪಗಪ್ಪುನವೇ ಬೇಳೆ ಅವ ಹಾ ಮಣಿಪುರ್ಚಿ ಒಂದು ನನ್ನ ನನೊಂಜಿ ಎಂಕಲ್ನ ಮದಿಮೆದ ದುಂಬುದಾನಿ ಎಂಕಲ್ನ ಇಲ್ಲಲ್ ಪೊನ್ನನ ಇಲ್ಲಲ್ದ ಮದರಂಗಿ ಎಂಕಲ್ ಮಲ್ಪುವ ಮೂಲು ನಿಕುಲ್ಲ ಮದರಂಗಿ ಮಲ್ಪೋಡು ಎಂಕ ಎಂಕ ಮದರಂಗಿ ಮಲ್ಪುವರು ಎಂಕ್ಲು ಒಂದು ತಪ್ಪು ಉಣತ್ತದು ಕಡೆದು ಮದರಂಗಿ ಮಾತೆರ್ಲ ಅಂಚನೆ ಮಲ್ಪುಣ ಒಂಜಿ ಮನೆಟ್ಟು ಮದಿಮೆಯಾಗ ದೀಪುನ ತುತ್ತೈತಾನ್ ಪೂರ ದೀದು ಐತ ಮಿತ್ತ ಒಂಜಿ ಬಚ್ಚಿರ ದೀದು ನಿಕಲ್ ನೆಟ್ಟು ಏರು ಮದ್ರಂಗಿ ಟ್ಯೂಬ್ ದಿಲೆ ಹಾ? ತೂದು ದಿಲೆ ಮದ್ರಂಗಿ ಬುಕ್ಕ ಹೊರಿ ಹೊರಿ ಏರಿ ಅತ್ತೆ ತೂದು ಹೊರಿ ಹೊರಿ ದಿಯೋನ್ಲೆ ಬುಕ್ಕ ಕೈ ಕತ್ಯ ಬುಕ್ಕ ಬಚ್ಚಿರದ ಮಿತ್ತು ಮದಿಮೆಯಾಗ ದೀಪುಣ ಅಂದ ಕ್ರಮವು ಐತ ಮಿತ್ತು ಮದ್ರಂಗಿ ದೀಲೆ ದಿಲೆ. ದೀದು ಪೊನ್ನನ ಮೈತಿ ದ್ಯಾಪಣಾಲು ಪಲಿ ಆಪಣಾಲು ಸುರುಕು ದಿಯೋಡು ಅವ ದೀದು ಬೊಕ್ಕ ಮಾತ ನಿಕಲು ಕುಟುಂಬದಕುಲು ಪೂರ ದೀಲೆ ದೀದ ಕತ್ತಲೆಗ್ ಮದ್ರಂಗಿದ ಒಂಜಿ ಗಮ್ಮತ್ತು ಮಲ್ಪಲೆ ಇತ್ತ ಆನಿ ಈರು ಬರೋಡ ಅಪ್ಪಂಡ ಇಡಿಗ್ ಒಡೆಗೆ ಎಂಕ್ ಇಡೆ ಬರ್ರ ಎಂಕ್ ಆಯನಡೆ ಬರಂಡ ಎನ್ನಾಲ್ಪ ಏರ್ದಿಯರೆ ಮದ್ರಂಗಿತ್ತ ಎನ್ನಾಲ್ಪ ದಿಯೋಡತೆ ಏರ್ದಿಯರೆ ನಿನ್ನಲ್ಪ ಅಂಚೆನೆ ಕ್ರಮ ಮಾರೆ ಮುಲ್ಪದ ಲೆಕ್ಕನೆ ಆಂಡ ಪೊನ್ನನ ಮೈತಿ ಆ, ಪೊನ್ನನ ಮೈತಿದಿ ಅಲ್ಪ ದಿವಾಡು ಮೂಲು ಪೊನ್ನನ ಆನನ ಪಲಿ ದಿವಾರ ಆಂಡ ನನೊಂಜಿ ಎಂಕುಲು ಅಲ್ಪರ್ದು ದಿಬ್ಬನ ಪಿದಡ್ನ ಮಧ್ಯಾಹ್ನದ ಬೊಕ್ಕ ಒಣಸುದ ಪೊರ್ತು ಕರಿ ಬೊಕ್ಕ ಎಂಕುಲು ಅಲ್ಪರ್ದು ದಿಬ್ಬನ ಪಿದಡ್ ಆತು ಬಲ್ಪುಗೆ ಹೊತ್ತು ನಮ್ಮ ಮಧ್ಯಾಹ್ನ ಮುಳು ಉಂಡುದು ಬಿದಾಡು ಅತಿ ಪುಲೆತ್ತ ಮದಿಮೇಡ ಅಂಚೆನೆ ಕ್ರಮ ಎಂಕ್ ಗೊತ್ತು ಜಾ ಆಂಡ ಬೊಕ್ಕ ಒರಿನ ಕ್ರಮ ಪೂರ ಪನ್ಪೇನು ಮೂಲು ನಿಕಲು ಪೂರ ವ್ಯವಸ್ಥೆ ಮಲ್ತೊಲ್ಲೆ ಆಂದ ಎಂಕುಲು ಅಲ್ಪದ ವ್ಯವಸ್ಥೆ ಪೂರ ಮಲ್ಪ ಇದು ಬುಕ್ ಒಂಜಿದಾಯ್ತು ಕೇನೇರ್ ಇತ್ತೇನೆ ಎಂಚ ಇತ್ತೆ ಮದಿಮ್ಮೆದ ಖರ್ಚಿನ ಎಂಚ ತೂಪುಣ್ಣಮ್ಮ ಖರ್ಚಿನ ನಮ್ಮ ಬುಕ್ಕ ಪಟ್ಟೋಣದ ಮದಿಮೆದ ಮನದನೆ ಐತ ಮನದನೆ ಮಿನಿ ಕುಲ್ಲುದೊಂಜಿ ಲೆಕ್ಕ ಮಲ್ತದೆ ಏತು ಕೊರಿಯರ್ ಏರಿಗೆ ಏತು ಕೊರಿಯರ್ ಬುರುನು ಅವು ಪೊನ್ನ ಕೋಡಿದಕ್ಲು ಒಂದ್ ತೆಚ್ಚ ಕೊರಿಯರ್ ತಿಕ್ಕು ಆನ ಕೊಡಿದವು ಎಂಕ್ಲ ಆನ ಕೊಡಿದಕ್ಲ ತಾ ಏ, ಅತ ನಿಕ್ಲ ಆನ ಆನ ಕೊಡಿದಕ್ಲು ಕೊಡ್ದಕ್ಲು ಪೊನ್ನ ಎಂಕ್ಲ ಕೊಡಿದಕ್ಲು ಎಂಕ್ಲ ಒಂಚೂರು ಹೆಚ್ಚ ಕೊರಿದಕ್ಕೆ ಇದು ಮಂಡೆ ಚಾನ್ ಪೊಡ್ಚಿ ಅವೇ ಐಟ್ ಮತ್ತೆ ದಾಲ ತರವೆ ಚಾನ್ ಪೊಡ್ಚಿ ಅವೇ ಬೊಕ್ಕ ಪಾತೆರ್ ಬಾಣ ಹಾಂ ಪಾತೆಲ್ ಇರ್ ಪಾತೆಲ್ ಅಂಚತ್ ದಯವಂಡ ಈರ್ನ ಮನಸ್ಸು ಎಡ್ಡೆ ಯಾನ್ ಅಂಚತ್ ದಯವಂಡ ಸಂಬಂಧಲ ಒಂಜಿ ಆಂಡ ಈರ್ನಾಂಡ ನಿನ್ನಾಂಡ ಆಂಡ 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 ಯಾನ್ ಪಾತೆರ್ ಆ ಪಾತೆಲ್ ಇರು ಕುಲೆಕ್ಕಲ್ನ ಮದ್ಮ್ಯಾಪುನ ಅಡ್ಡೆ ಮುಟ್ಟ ಇರೆಗದಾಳ ಈರ್ನ ಬಗ್ಗೆ ಅನುಮಾನ ಉಂಡು ಇಜ್ಜಾತ ಉಳ್ಳಾರತ್ತ ಉಳ್ಳೆ ಉಳ್ಳೆ. ಒಲೆ ಉಲಾಯ್ ಒಲೆ ಪಿರಯ್ಯಪ್ಪ ಇಂಚಿ ಬರ್ಪದ ನೆಟೆ ಫೋನಗರ ಬತ್ತ ಪಾತೆ ಇದೇ ನಾಯ್ಕ ತುಂಬ ಕಾಕಾಜಿ ಬತ್ತಂದ್ರೆ ಬರ್ಪೆ ಬರ್ಪುನ ಕ್ರಮ ಮದ್ಮೆ ಕಾಕಾಜಿ ಒಂಜಿ ಕೊನತೊಂಜಿ ಕೊರ್ಪುನ ಕ್ರಮ ಅಜ್ಜಿ ಒಂಜಿ ಅವು ಅವು ಈ ಕಾಕಾಜಿ ಖರ್ಚು ಮಲ್ಪ ಎಂಜಿನಕ್ಲ ಮಲ್ಪ ಅವು ಹೆಂಗ್ ಗೊತ್ತಿಜ್ಜಿ ಅವು ಇಂಚಿನ ಈ ನಮ್ಮ ನಿಜ ಮದಿಮೆ ಅಂಚ ಮಲ್ಪ ಅಂಚನೆ ಅವಡು ಕ್ರಮ ಅವ ಗುರಿಕಾರ್ರೆ ಓ ಎಂಕುಲು ಕಾಕಾಜಿ ಮಲ್ಪೆರೆಜ್ಜಿ ಬೊಕ್ಕ? ಎಂಕುಲು ಬಂಡಿತ ಕುಟುಂಬದ ಕೆಲವು ಹಿರಿಯಾಕಲನ್ನು ಒಟ್ಟು ಸೇರ್ಸದು ಬಚ್ಚಿರ ಬುಲ್ಡೆ ಸುಧಾರಿಪುಂಡು ನಿಕ್ಲ ಏತ್ ಜನ ಅವು ಬೇರೆ ಏತ್ ಜನ ಏತಾವು ಎಂಕಲ್ನ ಕೊಡಿಡ್ದೊಂಜಿ ಅಲ್ನ ಸುಮಾರು ಗುರ್ತದಕ್ಲು ಇತ್ತೀರ ಐಕ್ಲು ಮಾತ ಪಂಡೊಂಜಿ 500 ಜನ ಕಡಪ ಅಂಡಲೊಂಜಿ ಅಗತ್ಯದೊಂಜಿ ಒಂಜಿ 100 ನಿಕ್ಲೊಂಜಿ ಬೇಲೆ ಅನ್ಪಲೆ ನಿಕ್ಲೊಂಜಿ ಇಮಾನಾಡು ಒಂಜಿ 250 ಕಾಕಾಜಿ ಪಾತೊಂದು ದಕ್ಕೊಂದು ವಲಿ ಪೂರ ಮಾತೆರೆ ತಿಕ್ಕುನತ ಬಚ್ಚಿ ಮಲ್ಲೆದ್ದಿ ಎಂಕಲ್ನೆಡ್ ಆತೆ ಒಂಜಿ 10 30 ಜನ ಆವು ಆವು ಮುಖ್ಯ ಮುಖ್ಯದಾಗ ಪನ್ಪಿನಿ ಅವ ಆರು ಮಣಿತ್ತದ ಮಾತೆರೆಲ್ಲ ಪಂತೆ ಆವು ಆವು ಆವು. ಪಾಪ ಎಂಚಿನನೆ ಅವಡು ಕೊಂಜವು ಪಾಪ ಐಕೆ ಅನ್ಪುಣೆ ದೇಬೇರ್ ದಯ ಬೋಡುಂದು ತುಲೆ ನಮ್ಮ ಮುಲ್ಪ ಬರೋಡ ಮುಲ್ಪ ನೀರ್ ಕೇನೋಡ ಅಂದ್. ಆರೆಗ್ ಒಂಜಿ ಮಗೆ ಇಪ್ಪೋಡ ಆತೆ ಆತೆ. ಏನ ಮಗಲ್ ಸೈತಿ ಇಪ್ಪೋಡ ಆ ಒಂಜಿ ಅತ್ತೆ ಯೋಗ ಐಕೆ ತೆರಿನಕುಲು ಫಂತನ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಅಂದು ಅವು ಪೂರ ಒಂಜಿ ಋಣಟ್ಟು ಅಂದೆ. ಮದಿಮೆ ಆವಡುಂದಾಂಡ ಅವು ಸ್ವರ್ಗೋಡು ನಿಗಂಟಾದಿಪ್ಪುನ ಮದಿಮೆ ಅಂದಿಗೆ ನಮ ಮೂಲು ಮಲ್ಪುನತ್ತು ನಮ್ಮ ಮೂಲು ಖಾಲಿ ಲೆಕ್ಕ ಬರ್ತಿಗ ಆತೆ ನಿಜ ಅದು. ಅಲ್ಪನೆ ಬೋ ಆ? ನಿಜ ಅದಲ್ಲ ಎಂಜಿನ ಲೆಕ್ಕ ಬರ್ತಿಗ ನಮ್ಮ ಪಾತೆರ ಬಣ್ಣ ಅಂದ. ಬಲ್ಲ ಮದಿಮೆದ ಕಡಿಮೆ ಮದಿಮೆ